ಬೀಜುನ ಗಾಳಿದ ಮೂಲನೆಯಾದೆ ತೋಜುನ ದೇವಿರೆಯೇ ಸಾಜದ ಬದುಕಿಗೆ ತ್ಯಾಗದ ಬುಳ್ಪು ಮಾಜಂದಿ ಮರಕುಲು ಓ ಕುಕ್ಕುದ ಮರ ನಿಕ್ಕು ಅಂತೆ ಅಂಚಿಂಚಿ ಪಂದರ ಸನ್ಯ ನಿಕ್ಕು ಈ ನಮ್ಮನೆ ಗಾಳಿ ಬೀಜ ಉಂಡು ಮಾರ ಸರ್ತ ಉಂಟುದೈ ಹಾ ಗಟ್ಟಿ ಉಂಡುಂದ ಜನ ಗೊತ್ತಾಂಡೆ ಮರಗಾಡ್ಪುನ ಸೇಕು ಮರಟ್ಟು ಸೇಕತ್ ಮರಗಾಡ್ಪುನ ಸೇಕು ನಮ್ಮ ಬೇನೆ ಊರ್ದಕ್ಕಲೆ ಗೊತ್ತಾಪುಣ ಜನಕಲೆ ಗೊತ್ತಾಪುಣ ಎಂಕು ಮಂಟೆ ಎಂಚ ಇತ್ತಲ್ಪ ದೇವಸ್ಥಾನ ಬ್ರಹ್ಮಗಳ ಸಾರಾಗೆತ್ತ ಮುರಲ್ಲ ರಡ್ಡು ಜನ ಫೋನ್ ಆಡ್ಪುಣಿ ದೀತೆ ಉಳೈ ಟೊಳ್ಳಿಪ್ಪತ್ತು ಗಟ್ಟಿಪ್ಪ ಈ ಗಡಿ ವಿಡಿಯೋ ಪಡಿಸಿ ನೀನು ಅನ್ಕೊಳ್ಳ ಬಾನೊಗು ಏರಿದಿ ಮರನೇ ಕಡ್ಪುವೆ ಆ ಬಾನೊಗು ಏರಿದಿ ಬಾನೊಗು ಏರಿದಿ ಮರನೇ ಕಡ್ಪುವೆ ಮಾತ ಮುಗುಳು ಮರನ ಕಡ್ತೇರಿಂದೆ ವನ್ಕ ಎಲ್ಲ ಕಾಲಕ್ಕೂ ಬರ್ಸ ಬರುವ ಮುಗುಳಿಗೆ ಶುದ್ಧ ಗಾಳಿ ತಿಕ್ಕುವ ಬರಂದನ ಕಾಯಿಲೆ ಬತ್ತದ ಮುಗುಳು ಸಯ್ಯೇರ ಸೀಕ ಸಂಕಟ ಬರಂದ ಅತ್ತ ಬೊಕ ಈ ಮರಕ್ಕೂ ಗಡಿದಿ ತೋಡು ಪೂರ ಅಧಿಕ ಪ್ರಸಂಗಿ ಅತ್ತೆ ಚಟವನ್ನು ಮರಕ್ಕೂ ಬಾಲಕಲ ಮರಕುಲ್ನ ಅಧ್ಯಕ್ಷೆ ಅಂತ ನರಮಾನ್ಯ ಆಯ್ನ ಗೋರಿಯಾಗ ಪುಟ್ಟು ನೆಡ್ದು ಸೈನಾಡೆ ಮುಟ್ಟ ಉಪಯೋಗಕ್ಕೆ ಬರ್ಪುನ ಓವುಂದು ಕೆಂಡ ಮರ ಮಾತ್ರೆ ಇರ್ನ ಕಾಸು ಬರ್ಪುಜಿಯೇ ರಾಮಾಯಣ ಕಾಲೋಡ್ದಿಂಚಿಲ ಎಂಕ್ಲಿಗೆ ಬಾರಿ ಮಹತ್ವ ಅಂದೆ ಬೊಕ್ಕ ಒರಿ ಕಲುವೆ ಆಯ್ ಬಾರಿ ಮಲ್ಲ ವಾಲ್ಮೀಕಿ ಆಯ್ನಿ ಎಂಕ್ಲೆಡ್ದಾರ ಈ ಮರ ಆ ಮರ ಈ ಮರ ಅಂತ ತೋಜಾಯ್ನತ್ತೆ ತೋಜಾಯ್ನ ಮರ ಓವು ಎನ್ನ ಅಜ್ಜೇರು ಮರ ಪೆಲತ್ತ ಮರ ಅತ್ಯ ಕುಕ್ಕುದ ಮರ ಪೆಲತ್ತ ಮರ ಕುಕ್ಕದ ಮರ ನಿಖಿಲ್ ನೆಟ್ಟಿ ಒಗ್ಗಟ್ಟಿ ಜಿಮಾರೆ ಮುಖ ಎಂಕ್ಲ ಕಡುಪು ಅಂಗಂಡದು ಎಂಕ್ಲೆಗ್ ಯಕ್ಷತೆಲಿಕೆ. This program is sponsored by Northern Sky, JV Building opposite Government College, Hampankata, Bangalore. Powered by M. Sanjeev Shetty Silks and Readymades, MG Road, Bangalore. Main Road, Puttur. Co-sponsored by ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಹಕಾರಿ ಸಂಘ ನೇಮಿತ ಮಂಗಳೂರು, ಅಗ್ರಿ ಎಂಟರ್ಪ್ರೈಸಸ್ ಎಲೆಕ್ಟ್ರಾನಿಕ್ಸ್ ಅಂಡ್ ಫರ್ನಿಚರ್ಸ್ and Rohan Corporation, Rohan City, Vijay, Mangalore. ತರಿಗಳು ರಾಜಿಸುವ ಮದಪೂರ ಪುರದೊಳು ನೆಲೆಸಿರುವ ಗಣಪ ಮದಪುರದೊಳು ನೆಲೆಸಿರುವ ಕರುಣದಿ ನಿಜ ಕಿಲ್ಗರರಿಗೊಲಿದು ಕರುಣದಿ ನಿಜ ಕಿಲ್ಗರರಿಗೊಲಿದು ಮನದಿರವನು ಪಾಲಿಸುತ್ತಿರುವ ವಿನಾಯಕ ಕರುಣದಿ ನಿಜ ಕಿಂಕರರಿಗುರಿದು ಮನದಿರವನು ಪಾಲಿಸುತ್ತಿರುವ ವಿನಾಯಕ ದರಿಗಳು ರಾಜಿಸುವ ಮದಪುರದೊಳು ನೆಲೆಸಿರುವ ಗಣಪ
ಕಾಣಬೊಟ್ಟುದರ ಮಿಮಿರೆಯಣಿ ತಾಣದೆ ಬೆರೆ ನೆನೆದು ಕಾಣಬೊಟ್ಟುದರ ಮಿಮಿರೆಯಣಿ ತಾಣದೆ ಬೆರೆ ದಯೊಟ್ಟು பொருளுடை கேன தத்துது நடப்பு மாநிலை காப்பு பந்து பொருளுடை கேன தத்துது நடப்பு மாநிலை காப்பு பந்து ஆதோ ಮಾನವ ಕೊಟ್ಟದ್ದು ಮನೆ ತನಕ ದೇವರು ಕೊಟ್ಟದ್ದು ಕೊನೆ ತನಕ ಏನ್ ಗೊರ್ನೈತೆ ಪಂಪನ ಪಾತೆರ ಪಾತೆರನ ಏತ ಸತ್ಯ ಅಂದ್ರೆ ಕುಲೋ ಒಂದು ಇಲ್ಲದ ಪಿದಾಯಿ ಜಗಲಿಡು ಕುಲೊಂದು ಆಲೋಚನೆ ಮಲ್ಪುಣು ಹೌದಾ ಉಳೇಸಕ್ಕೆ ಅಂಚತ್ತು ಎಂಕಲ ಮಲ್ಲಕಲ ಕ್ರಮ ಬಯ್ಯದ ಪೊರ್ತುಕೊಂಜಿ ಪಿದಾಯಿ ಕುಲೋ ಒಂದು ಗಾಲಿ ತಿನ್ಪುಣು ಆವರೆ ದಲ ಎಲ್ಯಮಿನಿ ನರಮಾಣಿ ಅತ್ತು ಕಾಡಬೆಟ್ಟು ಕಜಪ್ಪಾಡಿ ಗುತ್ತು ಹೆಚ್ಚಿನ ಕಾಡಬೆಟ್ಟು ಕಜಪ್ಪಾಡಿ ಗುತ್ತು ಒಂದು ನಮ್ಮ ಗೊತ್ತಾಯ್ಜ ರಾಮಣ್ಣ ಕಾಜವೇರಿ ಬಂಡನವಣೆ ರಾಮಣ್ಣೆ ಗೊತ್ತಾಯ್ಜಿ ಅಂದಂದು ಹಿರಿಯಕಲು ನಮ್ಮ ಗುತ್ತದೇ ಇಲ್ಲ ಅಂದತ ಕಜಪ್ಪಾಡಿ ಗುತ್ತು ಬಂಡ ಭಾರಿ ಪುದರ್ದ ಗುತ್ತು ಓಹೋ ಅಂಡ ತಾನೇ ಅಲ್ಪನು ನಮ್ಮಡ ದಾಲ ಆಸ್ತಿ ಬರದಾಲ ಇಜ್ಜಾಂಡು ಕಂಜಿ ಗುತ್ತದ ಇಲ್ಲು ಮಾತ್ರ ಇತ್ತನಿ ಐತ ಸುತ್ತ ಇತ್ತನ ಅಂತ ಜಾಗೇನ ಮಕ್ಕ ಬತ್ತಂಡು ಪಾಲಡು ಅಂದಪ್ಪ ಅಂಡ ಜೋಕ್ಲೆಗ್ ಒಂಜಿ ನಮ್ಮ ತೆರಿನಕಲು ಪಣ್ಣ ಪಾತೆರೆಗೆ ಎಂದಿದ್ದಾರೆ ಜೋಕ್ಲೆಗ್ ಆಸ್ತಿ ಮಲ್ಪುಣತ್ತು ಜೋಕುಲೇನೇ ಆಸ್ತಿ ಮಲ್ಪೋಡು ಅಂಚ ಜೋಕ್ಲೆಗ್ ವಿದ್ಯಾಭ್ಯಾಸ ಪುರ ಕೊರಿಯೆ ರಡ್ಡಾನು ಜೋಕುಲು ಓಹೋ ರಡ್ಡು ಜನಲ ಕಲ್ತದ ಪುರ ಆದು ಪಿದಾಯಿ ಪೋಯರು ಕಲ್ತಾತ ಇಲ್ಲಡುಂತು ಸೇರೆ ಪಿದಾಯಿ ತಿರ್ಗಾರ ಪೋಯ್ ನತ್ತಿ ಪಿದಾಯಿ ಊರುಗು ಮಲ್ಲೈ ಸಂತು ಒಂದು ಅವ್ರು ಇನ್ನೊಮ್ಮಗೇನ ಸಂತು ಎನ್ನ ಮಗೆ ಆಯ್ತು ಅಲ್ಪ ನೊರೆಕಾಯ್ದ ಅಂಗಡಿ ಹೋಯ್ತಾ ನೊರೆಕಾಯ್ದ ಮೂಳೆ ಮಾಡ್ರೆ ಮೂಲ ಪಾಡ್ನ ಮಲ್ಲ ವಿಷಯ ಇತ್ತು ಪಿದಾಯಿ ದೂರದಕ್ಲು ಮೀ ಪೂಜೆ ಇರತ್ತಿ ಅಕ್ಲ ಐಕಪುರ ಬೇತೆ ಕಡಪುಡ್ ನೈಕತ್ತು ನೊರೆಕಾಯ್ದ ಅಂಗಡಿ ಆಯನನೆ ನೊರೆಕಾಯಿ ಬಂದ ನಮ್ಮ ಮೂಲು ಗುಡ್ಡೆಡ್ ನರ್ವೋಲ್ ಉಂಡತ್ತ ನರ್ವೋಲ್ದ ಪುರ ನೊರೆಕಾಯ್ದ ಗಿಂಟೆ ನೊರೆಕಾಯ್ದ ಪೊಡಿ ಪುರ ಮಲ್ತದು ಐತಾನೆ ಸ್ವಂತ ಅಂಗಡಿ ಆಯನನೆ ಆಯ ಪಿದಾಯಿ ಇವ್ರದ್ದು ದೇಸಿ ಉತ್ಪನ್ನ ಹೋದು ಅಲ್ಪ ಇತ್ತ ಬಾರಿ ಬುದಾರು ನಮ್ಮ ಮಗಕ್ಕು ಬಾರಿ ನಮ್ಮ ತೆನ್ನೈ ಅದೇ ಬಾರಿ ಬುದಾರು ಬಂಡ ಅಲ್ಪದಾನೆ ಒಂಜಿ ಪೊಣ್ಣಂತೂದು ಮದುವೆ ಪೊಣ್ಣು ಅಲ್ಪದಾಂಡ ದಾನೆ ಸ್ವಾಮಿ ನರಮ್ಮಣಿ ಅಂಡ ಪೊಣ್ಣನ ಪುದರ್ ಯಾನು ಅವು ಸರಿಯಾಪಜಿ ಪಣ್ಣಲ್ಲ ಒಕ್ಕಾಡೆ ದಾಯ ಬಂಡ ಪಿದಾಯಿ ಊರ್ದು ಅತ್ತ ಬೊಲ್ಚೆದಾವು ಬೊಲ್ಚೆ ಆವಡು ಕಪ್ಪ ಆವಡು ಬಣ್ಣೋಡು ಅಲಜ್ಜಿ ಕರ್ತನ ನೆತ್ತೆರ್ ಬೊಲ್ಕೆ ಬರ್ಪುಣ ಇಜ್ಜತ್ತ ಕೆಂಪತ್ತ ಮಂಜೋಲ್ ಬರ್ಪುಣ ಆಯ್ತು ನಮ್ಮ ಉಂಡತಿ ಅವರ ದುಮ್ಮದಾಗ ಆಲೋಡಾಂಡು ಮಗೆ ನಮ್ಮ ಜಾತಿದೇನೆ ಅವಡು ನಮ್ಮ ಪುರ ವಿಶಾಲ ಮನೋಭಾವ ಗೊತ್ತಾಯ್ತಿ ಜೋಕ್ಲೆಗೆ ಎಂಚ ಬೋಡು ನಮ್ಮ ಅಂಚ ಮಗೆ ಮರ್ಮಲ್ ಪೆದ್ಯೂರು ಮರ್ಮಲ್ ಪೆದ್ಯೋಲು ಬಾಲೆ ಒಂಜಿ ಅರ್ಧ ಅಮ್ಮೆ ಲೆಕ್ಕ ಅರ್ಧ ಅಪ್ಪೆ ಲೆಕ್ಕ ಮಂಡೆ ಪುರ ಕೆಂಚಿ ಮಂಡೆ ಕೆಂಚಿ ಅಪ್ಪೆ ಲೆಕ್ಕ ಮೇಯಿ ಪುರ ಕಪ್ಪು ಎನ್ನ ಮಗ ಲೆಕ್ಕ ಅಲ್ಲೇ ಎಂತ ಮಗಕ್ಕೆ ತರನಾಯ್ತ ಒಂಜಿ ಒಂತ ಸಮಯ ಕರೀದು ಊರುಡೆ ಯಾನ್ ಬರ್ಪೆ ಆಮೇಲೆ ಊರುಡೆ ಉಂಟು ಏನ್ ಪಣೊಂದು ಅಂದು ಆಯ್ಲ ಮುಗ್ಗಿನತ್ತೆ ಅಕ್ಕಲ್ ನೊರೆಕಾಯ್ದ ಉಂದುಂಡತಿ ಐನ ಪೂರ ನಾನ ಊರುಡ್ಲ ಪೊಡಿ ಪೀರ ಬಾತ ಬರ್ರ ಅತ್ತೆ ಸ್ವಾಮಿ ಅಲ್ಪ ಪೂರ ಬೇತೆ ಜನಕ್ಕುಲ್ಲೆ ರೈಕೈಕ್ ಜನ ಉಂಟಾಯ್ ನನ್ನ ಊರು ಬಿಡ್ದು ಪಿದಾಯಿ ಊರು ಬೆನ್ಪುಣತ್ತೆ ವಿಸ್ತಾರ ವಿಸ್ತಾರ ಮಲ್ತದೆ ಯಾನ ಊರುಡೆ ಇತ್ತೊಂಡ್ವೆ ಕಂಡೆ ಅಂಜನೈತ ಜೋಕುಲು ಬನ್ನಾಗ ನಮ ಇತ್ತಲೆಕ ಜೋಕ್ಲೆಗ ಆಪುಣ ಇಲ್ಲ ಬುರ ಒಂಜಿ ಚೂರು ಬದಲಾವಣೆ ಮಲ್ತದೆ ಜೋಕ್ಲೆಗ ಬುರ ಒಂಜಿ ಅಕ್ಲೆಗ ಪೊಸತ್ ನಮನೆದ ಬೋಡು ಸುಣ್ಣ ಬಣ್ಣ ಐನ ಬುರ ಮಲ್ಪಡ್ಚ ಅಂಚೈತೆ ಎಲ್ಲಿಯೇ ಇಲ್ಲ ಪಣೊಂದುಲ್ಲಿ ಆಯಲ ಪನ್ಪೆ ಯಾನೊಂಜಿ ಕಪ್ಪುದ ತೂತೇನ್
ಪುಚ್ಚನ ಅತ್ತಿ ಬುಕ ಪೊಣ್ಣು ಪುಣ್ಣ ಕಪ್ಪದವರು ಪುಣತ್ತಿ ಆ. ಬಿದಾಯ ಹೊಡ್ದು ಹಾ ಜೋಕುಲ ಹಾವು ಬಂಡಿ ಒಕ್ಕ ನಮ್ಮ ಮಾತಾಡಕ್ಕೆ ಆತೆ, ನಂಗೆ ಗೊತ್ತಾಯ್ಗೆ ಅಕ್ಕಲೆಗ ಹಾವಿಗೆ ನಮಕ್ಕದಾನೆ ಆತೆ ಅಕ್ಕಲ ಸಂಸಾರ ಎಡ್ಡೆಡಿತ್ತೇರ ನಾಡು ಆತೆ ಆತಿ ಹ್ಮ್ ಅಂಚ ಯಾಂಕುlo ಒಂದು ಆಲೋಚನೆ ನಮ್ಮ ಇಲ್ಲದೆ ಎದುರು ರಡ್ಡು ಮರ ತುಯ್ಯಾರೆ ಅಂದೆ ಒಂಜಿ ಪಿಲತ್ತಲ ಒಂಜಿ ಕುಕ್ಕುದಲ ಹಾ ಯಾನ್ ಗುರುಮಠಕ್ಕೂ ಬೋಪನ ಹಿಡಿದು ಇಂಚು ಉಂಡು ಅಂಚೆನಿ ಅದ ಆ ಏರಿಯನ್ನ ಅಜ್ಜಿನ ಅರ್ಥನಾಗೆ ಅಜ್ಜಿ ನಡ್ತನ್ನ ಅಂದಿಯೇ ಆ ಪರಬ್ಬು ಆ ಪಗನೆ ತಲ ಮುರಿಯೋಡು ಅಂತಂದಿ ಆಹಾ ಒಂಜಿ ಏನಂತ ಉಂಡಾ ಪೇಜಿ ಎಂಕ ಆ ಪರಬ್ಬುಡ ಇನಿಕ್ಕಳ ಬೆಚ್ಚೊಂಡು ಅದ ಆ ಅವು ಮರ ನಡ್ತಾನೆ ಇರಗೆ ಅಜ್ಜಿ ಮರ ಅಜ್ಜಿ ಬಿತ್ತದನಾಗೆ ಎಂಜಿನ ಕುರಂಟ್ ತಿಂದದ್ದು ದಕ್ಕನಾಗೆ ಅವು ಅಂಚ ಆತನ ಅಂದ ಬಂದ್ಪೇರು ಅದ ಆಂಡೆ ಹ್ಮ್ ಮರ ಸುಮಾರು ವರ್ಷದ ಇಂಚುಂಡು ನಮ್ಮ ಇಲ್ಲಾಗ ಪೊಗ್ಗು ನಲ್ಪನೆ ಹಾ ಆಂಡ ಇದು ಕರ್ಪೋಡುಂದೆ ದಾಲ ಇದ್ದಿ ಹಾ ಆಂಡ ಇತ್ತೆಲ್ಲ ಒಂಜಿ ನಮ್ಮ ಬಾಲೆ ಬತ್ತೆಂಡ ಹಾ ಆಗ ಒಂಜಿ ತೊಟಿಲ ಹೊರ್ಚ ಮೂಲು ಅಂದಿ ನಮಕ್ ಪಿದೈ ಊರು ಇತ್ತನ ಬಾಲೆ ಮೂಲು ಒಂಜಿ ನಮ್ಮ ಮರತ್ತ ತೊಟಿಲ್ ಮಲ್ಪೊಡ್ಚ ಅವು ಇಂಚಿನ ಮರ ಆತು ಮಲ್ಲ ಮರಟ್ಟು ತೊಟ್ಟಿಲ್ ಮಲ್ ಬೇರೆ ಆನೆದ ಬಾಲೆನ ಆನೆದ ಬಾಲೆ ಅಂತ ಪ್ರಶ್ನೆ ಅತ್ತು ಹಾ? ಮರ ಆತ ಬೋಡು ಒಂದು ಅತ್ತ ಆಯ್ತ ಅರ್ಥ ಹಾ. ಆಯ್ತ ಅರ್ಥ ತಾನೆ ಅವೇ ಮರತ್ತಾವ ಅವೇ ಮರ ತಾವುಡು ದಾಯ ಆವುಡು ದಾಯಿ. ಏರ್ ನಾವು ಏರ್ನ ಪುಳ್ಳಿ ಏರ್ನ ಹಾ ಕಾಡಬೆಟ್ಟು ಗಜಪ್ಪಾಡಿ ಗುತ್ತು ರಾಮಣ್ಣ ಕಾಜವೇರ್ನ ಸರಿ ಪುಳ್ಳಿ ಜಪ್ಪೊಡು ನನ್ನ ಅಂಚಿನ ತೊಟ್ಟಿಲ ಆವುಡು ಹಾ ಒರಿಂದ ತೊಂದರೆಜ್ಜಿ ಆತಿ. ಮುರಣಿ ಆಯ್ ಮರ ಮೂರ್ನ ಒಂಜಿ ಅಂಗಡಿ ಉಂಡತಿ ಮರ ಮರನ ಮೂರ್ನ ಅಂಗಡಿ ಮೂರ್ ನಾವು ಮೀನ ಅತ್ತಿ ಹೌದಾ? ಆ ಮರನ ಕೊಯ್ಪುನೆ. ಕೊಯ್ಪುನೆ ಹಾ. ಆಯ್ಲ ಪಂತಿ ಹಾ. ಏಳು ಮೂಜೆತ್ತ ನಾಲ್ ತುಂಡು ಎಂಕ್ ಬೋಡು ಬಂತಿ ಏಳು ಏಳು ಮೂಜೆತ್ತ ನಾಲ್ ತುಂಡು ಹಾ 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 ಎಂಕ್ ಬೋಡು ಒಂಜಿ ಲೇಕದ ಪಲಾಯಿ ಮಲ್ಪೋಡು ಬೊಕ್ಕ ಒಂಜಿ ಮಂಚವ ಆವಡು ಮಂತಿ ಆಯಗ ಮಂಚಾವ್. ಆಗತ್ತು ಮಂಚವ್ ಎಂಕ್ ಪಲಾಯ ಆಗ ಆಂಡೆ ಹ್ಮ್ ಅಂಚ ಪುರ ಅಕಲು ಪುರ ಪಂಡ್ ದಾನಾಗ ಐಕೊಂಜಿ ದಾಲ ಬಿಲೆ ತಿಕ್ಕಣ ನಂದ ಕೊರ್ಪಣಕ್ಕೆ ಮಾಡ್ತಾನೆ ನಮಕ್ ದಾಲ ದಿಂಜ ಬೋರ್ದ ಅಜ್ಜಿ ದೇವೇರ್ ಕೊರ್ದು ಇತ್ತ ದೇರ್ ಧರ್ಮ ನಮಕ್ ದಾಲ ತೊಂದರೆ ಅಜ್ಜಿ ಅಂದಪ್ಪ ಮಗಿ ನುರೆಕಾಯಿ ಸಾಗವನ ಮುಲ್ಪಾಡ್ದ ಅಂಚಿಗೆ ಎಲ್ಲಿ ಮಲ್ಲಾಯನ ನುರೆಕಾಯಿದಾನೆ ಅಂಗಡಿ ನಮಕ್ಕದಾಲ ದೇವೇರ್ ಕಮ್ಮಿ ಮಲ್ತಿಜೇರ್ ಮನ್ಕ ಹಾ ಅಂಚ ಒಂಜಿ ಆ ಮರನ್ ರಡ್ಡು ಕಡಪಾವಡು ಮೇನ್ ಬರ್ರ ಬಂತೆ ಹಾ ತೂಕ ಎಲ್ಲ ಒಂಜಿ ಕಾಂಡೆ ಬರ್ಪೆ ಬಂತಿ ಹ್ಮ್ ಪಂಡದ ಜನ ಕಡಪುಡ್ದ ಬೊಕ್ಕ ನಮ್ಮನೆ ಬೇಲೆ ದಕ್ಕಲ್ ನಡೆ ಪುರ ಪೋಪುನ ಎಡ್ಡೆ ಪುಜಿ ಅಂದಂದ ಎಂಚಿನ ಮಂಡ ನಮ್ಮ ಗುತ್ತು ಮಲ್ಲೆತ್ತ ಅಂದಂದ ಇರೇಗ ಮಿನಿ ಬೋಡ ಇಂಚಿನ ಮರಯ ಒಂಜಿ ಎಂಕು ತೊಟ್ಟಿಲ್ ಬಿಡ್ಚಿ ತೊಟಿಲತ್ತಿ ಜಾಗಂತೆಗ್ ಕೋಲು ಹಾ ಐಟೊಂಜಿ ಕಡೆ ತುಂಡಿ ತಿನ್ನದೆತ್ತಿ ಕಡೆ ತುಂಡ ಅಂದ್. ಅವ ಪನ್ಪೆನ ಎಡ ಹಾ. ಮೂರ್ನ ಎಡ ಪನ್ಪೆ ಒಂಜಿ ಬೇರೆಗ್ಲ ಬೋಡು ಇರೇಗಿಂಜ ಮದ್ದಲೆದ ಕುತ್ತಿಯ ಕುತ್ತಿ ಪೆಲತ್ತ ಕುತ್ತಿ ಬೀಟಿದ ಇದ್ದಾಪ ನಾನು ಪೆಲತ್ತಾನೆ ಅವ ಪೆಲತ್ತಾವ ಬೇರೆಗ್ಲ ಇರೇ ಬೋಡ ಚೆಂಡೆ ಮಲ್ಪರ ಅವು ಆತ್ಮಲ್ಲ ಕುತ್ತಿ ಕೊರ್ನೊಂದಂಡ ಬುಕ್ಕ ಬೊರ್ಚಿ ಕುಡೊಂಜಿ ಕುಕ್ಕುದ ಮರ ಉಂಡು ಐಲ್ನ ಕೊರ್ಕ ಆಪುಜ ಬೊರ್ಚಿ ದದ್ದಲ್ದ ಉಂಡತ್ತ ನಮ್ಮೆಟ್ಟಿ ಛೀ. ಬೋಡ ಸುರುಕು ಎನ್ನ ಪುಲ್ಲಿಗೊಂಜಿ ತೊಟಿಲ ಅವರು ತೂಕ ನಿಕ್ಲಿ ಬಲ್ಜಿದ ಬಡಬುಗು ಗಲ್ಜಿದ ತೆಲಿ ಪರ್ದಿಗೆ ಒಂಜೆಗೆ ನೋಡು ಬೆನ್ಪಿನಾಗೆ ಆ ಆ ಆ ಬಲ್ಜಿದ ಬಡಬುಗು ಗಂಜಿದ ತೆಳಿ ಪತ್ತಿಗೆ ಒಂಜೆಗೆ ನೋಡು ಬೆನ್ಪಿನಾಯಿ ಆಯೆ ಒಂಜೆಗೆ ನೋಡು ಬೆಲ್ಪಿನಾಯಿ ನಲ್ಜಿದ ಬದುಕಿಗೆ ಒಂಜೆ ಸಾಯನೆ ದಾತೆ ಈ ನಲ್ಜಿದ ಬದುಕಿಗೆ ಒಂಜೆ ಸಾಯನ ದಾತೆ ಬೆಂದಿನ ಪನ ಒಲ್ತೆ ಬೊರಿಬ ಬಂಜಿದ ಬಡ ಬೊಗು ಗಂಜಿದ ದಿಳಿ ಬರ್ದು ಆಯೋ ಸ್ವಾಮಿ ಉಳ್ಳಾತಿಯೇ
ಆರೆ ನಮಸ್ಕಾರ ಅಣ್ಣ. ನಮಸ್ಕಾರ. ಜನ ಗೊತ್ತಾಂಡೆ ಏರು ಮರತ್ತ ಸೇಕು ಮರಗಾಡ್ಪುನ ಸೇಕು ಮರಟ್ಟು ಸೇಕು ಮರಟ್ಟು ಸೇಕತ್ ಮರಗಾಡ್ಪುನ ಸೇಕು ಹಾ ಗೊತ್ತಾಂಡೆ ಸೇಕಾರಿ ಅಂತ ಬುದಾರಿ ಶೇಖರೇನಾ ಸೇಕಾರಿ ಹಾ ಚೌಬತ್ತ ಬುದಾರ್ ಉದ್ದಾಪನ್ ಮಂಡ ಸೇಕು ಸೇಕು ಆದಿತ್ತ ಮರತ್ತ ಸೇಕು ಆದ್ ಬೋತುನಿ ಬಲ್ಲು ಬರ ಪಾತೊಂದೇ ಬಿದಾರ್ದ ಮಾರೆ ಬಲ್ಲು ಮತ್ತ ಅವು ಮರಕ್ಕು ಹಾ ಬೇಲೆ ಗೊತ್ತುಂಡೆ ಇಂಚಿನ ಮರ ಆಡ್ಬು ನಾವು ಮರ ಅರ್ಮ ಮರ ಆಡ್ಬು ಹೆಂಚು ಮರಲ್ಲ ಆಡ್ಬೇನು ಹಾ ಹಾ ಹೆಂಚಿನ ಕರಿನಾರೋಡು ಹಂಜು ಈತ ತೋರದೇನ ಆಡ್ದೆ ಇಂಚಿನ ಮರೆ ಮರ ಅಂದ ಅಂದ್ ಹಾ ಹಾ ಐಕೆ ಒಂದು ಬಲ್ಲ ಐಕೆ ಈ ಪಂಡನೆ ಮಗುರ್ನ ಆಯ್ತಾ ಪಂಟನ ಮಗುರ್ನತ್ತಿ ಐಕೆ ಅವು ಮರಗಡ್ಪನ ಕ್ರಮ ಮಾತೊಂಡವು ಇಂಚಾವು ಬಲ್ಲು ಬಾರ್ದು ಕೊಡಿಕಿಂಚ ಅವು ಒಂಚಿ ಇಲ್ಲು ಮತ್ತನ ಎಂಚಿನ ಅಟ್ರ ಒಂಚಿ ಇಲ್ಲುಂಡು ಅಂಚಿಗೆ ಬಾಡ್ನು ಇಲ್ಲಿಗೆ ಬಾಡ್ನಾಕಲ್ ದೀವೇರೆ ನಾನು ಹಾ ಏತ ಅಟ್ರ ಕಂಡಿಡ್ ಮರ ಇತ್ತನಲ್ಲ ನಮ್ಮ ಹೆಣ್ಣು ಮಗ ಪೋ ಈತ ಸಪ್ರ ಜಾಗ ಎದಕ್ಕೆ ನಾನು ಅಂದ ಅಂತ ತಾರೆ ಆಡ್ಪೇರೋಕೆ ಅಂದ ತಾರೆ ತಾರೆ ಆಡ್ಪನ ಗೊತ್ತು ನೇರಿಗೆ ಒಪ್ಪ ಮಗ ಈ ತಾರೆ ಗಡ್ಪೆರ ವಾ ಕಲ್ಪ ಸಲ ನಂಕ ಲೆಕ್ಕದ್ದಿ ಹಾ ಇತ್ತ ಅವು ಕ್ರಮ ಉಂಡಣ್ಣ ಇಂಚು. ಅವು ಎನ್ನ ಬೇಲೆತ್ತ ಅಂದು ಇಂದೇ ತಾರೇನ್ ಮತ್ತ ಕಡ್ಪನ ಒಂದು ಗೊತ್ತು ನೇರಿಗೆ ಹಾ ತಾರೇನ್ ತೂಯ್ ಬಿಟ್ಟು ಬೋ ಊಡಿ ಬುರ್ನ ದಣ್ಣ ಅಂದಂದು ಬಲ್ಲು ಬಾಡ್ದು ತುಂಡು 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 ಮಲ್ತದೆ ತೊಂಬರ್ಪುನು ಹಾ ಹಾ ಅಂಚ ಮತ್ತ ನಂಗೆ ಗೊತ್ತುಂಡು ಸುರು ಕುಬೇಜಾರ ಅವನು ಹಾ. ಗೆಲ್ಲಿನ ಮತ ದೆಪ್ಪುನು ಹ್ಮ್. ಐಡ್ದು ಮಿತ್ತಿರ್ದೊಂಜಿ ತುಂಡು ದೆಪ್ಪುನು ಎರ್ತದೊಂಜಿ ತುಂಡು ಅಂಚ ಮತ ಹಾ ಹಾ ಬೊಕ್ಕ ಇತ್ತೆ ಬಾರಿ ಮುಂದುವರಿತಿನತಿ ಹಾ. ಇತ್ತೆ ಹಿಂದು ಮಾದ ಓಂಡು ಕುಡಾರಿ ಮಾತ ಹ್ಮ್ ಕುಡಾರಿ ಅಡ್ಡಮುರಿ ಬೊಕ್ಕ ಅಡ್ಡಮುರಿ ಗೊತ್ತುಂಡಿರೆಗೆ ಇಂಚು. ಗರ್ಗಾಸಿ ಅಡ್ಡಮುರಿ ಹಿಂಗ್ ಗೊತ್ತು ಮಾರೆ ಗರ್ಗಾಸಿ ಗೊತ್ತು ಜಿನ ಈ ಹೇವಾಣ ನಮ್ಮನೆ ಈಗ ಏನು ಬುಗೆಲ್ಲು ಬರ್ದೆ ತಿರ್ಗುನ್ನ ಹತ್ತತ್ತು ಪಂಡನೆ ಇತ್ತ ಅವು ಮಾತದ್ದಿ ಹಾ ಇತ್ತಂಗಿ ಇತ್ತದ ಬೈದಿಂದ ಐಂತ ಡರೇಂದ ದಿನ ತುಂಡು ಒಂಜಿ ಗಾಳಿಗೆ ಮೂಜಿ ತುಂಡ ಐಕೆನ್ನೆ ಬಾಡ್ ನಾನು ಯಾ ಆಯ್ಕೆನ್ನೆ ಆಡ್ನು ಅಂಚ ಇತ್ತೆ ಆಂಡಲ್ಲ ನಮ್ಮನಿ ಎನ್ನನ ದಿವಂದೇರು ಒಯ್ಕ್ ಬಲ್ಲೆಗೆ ಒಯ್ಕ್ ಈ ಬಣತ್ತ ಮರ ಮತ ಕಡ್ಪೇನ್ ಬಣ ಟುತ್ತು ನಿನ್ ಮಾತ ಹಾ ಅಂದ್ ಅವ ಐಕ ಕ್ರಮ ಉಂಟು ಸುರುಕು ಪೋದೊಂಜಿ ಹರಿತಾರೆ ಒಂಜಿ ಸುತ್ಯದಿ ಇದು ಕೈ ಮುಗಿದು ಮಾತ ಸುತ್ತಿ ಒಂದು ಆನಿ ಬಿಟ್ಟು ಆನಿ ಬೊಟ್ಟುನು ಸುತ್ಯನ್ನ ತಿಗಾಲೆಗೆ ಬೊಟ್ಟಿಯರ್ನ ಆನಿ ಬೊಟ್ಟು ನತ್ತಿ ಸುತ್ಯ ದೀಪನು ಗೊತ್ತಿಗೆರೆ ಗಣಪತಿ ದೀದು ಹಾ ಅರಿದಿದ್ದು ತಾರ ಇದ್ದಿದ್ದು ಒಂಜಿ ದಾರ ಇದ್ದಿದ್ದು ಕೈ ಮುಗಿದೊಂಜಿ ಪ್ರಾರ್ಥನೆ ಮಲ್ತದ ಅವು ಮಾತ ಕ್ರಮ ಮಾತ ಉಂಟು ಸ್ವಸ್ತಿ ಕಾಣ್ಪೇರೇಕಿ ಸತ್ತಿ ಕಾಂದ್ ಬುಕ್ಕ ಈರಂಜಿ ಸೇ ಗೊತ್ತುಂಡೆ ಇಂಚ. ಎಣ್ಣ ಅಪ್ಪೆ ದುಂಬು ಬನ್ಪೆದೀರಿ ಹಾ. ಇಂದ ಮಗ ಈ ಎಂಚಿನ ಮಲ್ತಿಲ್ಲ ಅವ್ 4 ಜನ ತಿರ್ಗ ತುಪ್ಪು ಲೆಕ್ಕ ಮಲ್ಪೋಡು ಹಾ ಹಾ ಎಂಚಿನ ಮಲ್ತದಲ್ಲ ಒಬ್ಬ ಎಂಡಲ ಅಭಿಜ 4 ಜನ ಸೇರಿನಲ್ಪ ಬೊಬ್ಬೆ ಅಣ್ಣಲ್ಲ ಅವು ತಿರ್ಗಿದು ಓಡೋಟಾರೆ ಜನಕ್ಕೂ ಬೊಕ್ಕ ಮಾತೆರ್ಲ ಮನ್ಪುನ ಬೇಲೆನ್ ಮಲ್ತನ ನಮ್ಮನ್ ತೂಪೇರೆ ಇರ್ಲ ಬೊಕ ಇನ್ನು ಇಂಚಿತ್ತಿನಕ್ಕೆ ಮಾತ ಜನತಿಕ್ಕುಜಿ ಹಾ, ಹಾ. ಜನತಿಕ್ಕುನು ಬಾರಿ ಕಮ್ಮಿ ಅನ್ನಂದು. ಅಂಚಾತು ಏನನ್ನು ಎಂಕ ಒಂಜಿಗಳಿಗೆ ಪುರ್ಸೊತ್ತಿದ್ದಿ ಮೇರೆ ಬುಕ್ಕ ಕಾಸು ಮಾತ ಕೊರ್ಪುಜೀರಿ ಸರಿ ಅಂದ ಎನ್ಮ ಯಾನ್ ಕಮ್ಮಿ ಗೊಯ್ಸೊನ್ನೆ ಎನ್ಮ ಸಾವಿರಕ್ಕೆ ಮತ್ತ ಒಂಜೊಂಜಿ 4 ಮಾರ ನಿಂಚ ಮತ್ತ ಒಯ್ಸೊನ್ನೆ ಐಕೊಂದು ಕೆಲಸ ಮಾಡ್ಬಿಡು ಮಾರೆ ಅವು ಅರ್ಧ ಮುರಿದಿದ್ದು ಬರು ಅರ್ಧ ಮುರಿದಿದ್ದು ಬತ್ತ ನಂಡಾಯ ಮುರಿಯೇ ಪೂಜೆ ನಂಬಿ ಒಂಜಿ ಸೈತೇ ಬೋಯ್ ಅರ್ಧ ಕಾಡ್ತು ಬೋತೇನು ಅವು ಏರೆಗಿ ಅಂಚ ಅಂಚತ್ತು ಹಾ. ನಮ್ಮ ಮಲ್ಪುನ ಬೇಲೇನು ಪೊರ್ಲುಡು ಮಲ್ಪ ನಿಷ್ಠೆ ನಿಷ್ಠೆ ಬುಕ್ಕ ಆಯ ಪತ್ತ ಅಂದನ ಆಯಾಗಿ ನಂಕದಾಯ್ತ ಅಂತಾರೆ ಅಪ್ಪುಡು ಅಂಚ ಬುಕ್ಕ ಒಂಜಿ ಬೇರೆ ಓ. ಬಾರಿ ಬದುಕೆರೆ ಬಾರಿ ಬಂಗಣ್ಣ ಇಚ್ಚದೊಂಜಿ ಸಮಾಜೋಡು ಹೌದಾನೆ ನರಮನ್ಯ ಡೆಜ್ಜಿ ಪಂಡ ಜನ ಸರಿಜತೆ ನಂಜಿದ ಎಬ್ಬೆ ಹಾ ನಂಜಿದ ಮುದ್ದೆಲು ನರಮನಿರಿ ಅಂದಪ್ಪ ನಂಕ ತೂನಾಗ ಗೊತ್ತಾಪುಜಿ ಒಂಜಿ 4 ದಿನ ಒರಿಯೊಂಟಿಗೆ ಕುಳ್ಳುಂಡ ಗೊತ್ತಾಪು ಮಾತ ಒಂಜೇ ಲೆಕ್ಕಯೇ ಒಂಜೆಡ್ ದೆಚ್ಚ ತಿಕ್ಕಂಡೆ ಯಾರು ಮುರಿಯದೀರು ನೂರಿಯದಿರೆ ಸುರುವೆ ಓ ಎಂಚ ಮಲ್ತೆ ರಾಮ ಎಂಚ ಮಲ್ತೆ ಒಂಜುಗಳಿಗೆ ಪುರ್ಸೊತ್ತುಂಡಾಯ ಅದಕ್ಕೆ ಮೂಜಿ ಮೂಜಿ ಕಾರೆ ಆ ಮುಜಿ ಮುಜಿ ಹೇಗ್ ಎಂಕ್ಲೆಲ್ಲೆ ಪುಜೇರು ಆಯ ದಿನಾಲ ಉಂಡು ಬೇರೆ ಸೀಕ್ ಬರ್ತದ 3 ವರ್ಷ ತಿಗಾಲೇತಿ ಉಂಡು ಅಪ್ಪ ಒಂಜಿ ನರಮಣಿ ಬತ್ತಿ ಕೇಂದಿರ ಬೊಕ ಏರ್ಲ ಕೆಂಡಿಜೇರು ಸಯ್ಯಾಡಿ ಅಂಚೈತೆ ಮರ ಮತ ಕಡಪುನು ಇದು ನಮ್ಮ ರಾಮಣ್ಯ ಗೊತ್ತುಂಡಿ ಅನ್ನಂದು ಏ ಗೊತ್ತದಾರು ಗುತ್ತುದಾರಿ ಗುತ್ತು ಕರ್ಮ ಜನಕ ಹಾ ಒಂಜಿ ಬುರ್ತುಡ್ದು ಆಯ್ತೆತ್ತಿನ ಜನಕ್ಕೂ ಹಾ ಇತ್ತೆ ಸರಿ ಲೆಕ್ಕ ಅಂತ ಒಂಜಿ 5 ದಾಜನು ಕೊರಿಯರುಂಡು ಹಾ ಎನ್ನೊಟ್ಟಿಗೆ ಗರ್ಗಾಸ ಬರೊಂದಿತ್ತು ನಿಂದ ಜನ ಅಂದ ಬೊಕ್ಕ ಗರ್ಗಾಸ ಒಂಜಿ ಪುಡೆಟ್ಟ ಆರುಗಳು ಒಂಜಿ ಪುಡೆಟ್ಟ ಯಾರು ವೈಪು ನಿಂಚ ಗರ್ರ ಗರ್ರ ಎಂಕ್ಲ ಎನ್ನೊಟ್ಟಿಗೆ ಬರೊಂದಿತ್ತು ನರಮ ಇತ್ತೆ ಬೋದ ಆ ಜನ ತೆದ್ರು ಪಾನಿಗೆ ಬೊಕ್ಕ ದೇವನು ಇತ್ತ ಬಂಡ ಹಾಕುವ ಜನ ದೇವನೊಲಿದರೆ ಕೊರಂಟು ಕೊಡಿಪುದಯ್ಯ ಅದೇ ಅಂಚತೆ ಕೊರಂಟು ಅಂಚನೆ ದೇವೇರ್ ಮನಸ್ಸು ಮಲ್ತನ ತುಳಿ ದೇವೇರ್ ಮನಸ್ಸು ಮಲ್ತನ ಪಾದ ಕಲ್ಲಿಡು ಪಾಸಾಲಿಗೆ ಪೇರ ನಮಕ್ ದಾಳ ದ್ಯಾಸಲ್ಲ ತಿಕ್ಕುಜಿ ಬೊಕ್ಕ ಪಾಸಾಲ ಹೊಟ್ಟಿದ್ದೆ ಪೇರ ಆ ಜನ ಓಡಿ ತಿನಿ ರಡ್ಡ ಆನುಡು ಆ ಆನು ಮಗ್ಗೆ ಒರಿ ಮಾರೆ ಸೂರಲ್ಲೇ ಅರಿಪ ಒಂದು ಎಂಡ ಬತ್ತದು ಮಾಮ ತಿಂಡಿ ಕೊರ್ಲಿ ಕೇಳುದಿತ್ತು ಇನಿ ಪಿದಾಯುರುಡುಗೆ ಎಂಚಿನ ಬೇಲೆ 100 ಬೆಲೆಗೆ 100 ಬೊಡಿ ಬತ್ತೊಂದು ಪಿದಾಯುರು ಬೊನ್ನ ಆವ
ಎಂಚಿನ ಅಡ್ಡ ಸಾದಿಪ್ಪು ಅಂದಪ್ಪ. ಅಲ್ಪ ಗಂಗಸರ ಮಿನಿ ಮಾರನೆ ಆದಿಪ್ಪು ಅವಿ. ಮುಲ್ಪ ಒತ್ತದು ಯಾನೆ ನೊರೆಕಾಯಿ ಅವು ತಿಗ್ಗಾಲ್ದಾಗ ಅಟ್ಟಂದು ಮುಕ್ಕುಂಜೇನು ಪಾತೊಂದು ಒತ್ತದಿಗೆ ಊರ್ಟ್ ಬಂದು ಮದಿಮೇತೆ ಮರೆ ಮದಿಮೆ ಅತ್ತು ಪಾತೊಂದು ಒತ್ತನೆಗೆ ಆಲೆಗ್ಲ ಎಂಚಿನ ನಾಗದೋಸನ ದನ್ನೊಂದಿಗೆ ಬೊಳುವುದುಗೆ ಅಲು ಅಂಚತ್ತು ಮರೆ ಅಲ್ತಗ್ಲ ಅಂಚೇನಿ ಓ ನಾಗದೋಸ ಅಂಚತ್ತು ಆ ನೋಡ್ತಿ ಮಿನಿ ಏರ್ಗಾಳ ಬೊಕ್ಕ ಒಲ್ದು ದತ್ತೊಂಡು ನಮ್ಮೆಟ್ಲೋರವ್ರು ಬತ್ತನ ಆಕೇರಿ ಇಂಕ್ ಬರ್ತದ ಮಿನಿ ಅಂಚ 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 ಮುಂದು ಐಕ್ ಇನ್ನಿ ತೆಂಚಿನಕ ಬರಿಯರ ಅಂತನ್ಗೆ ಬರಿಯರ ಅನ್ಪಡಿಂದ ಕತೆ ಬುಟ್ಟಿಗತೆ ಬುಟ್ಟಿ ಮುಕ್ಕುಳುಂಡತೆ ಲೆಕ್ಕೋರ್ದೆತ್ತ ದುಡ್ಡು ದಕ್ಕಲು ದುಡ್ಡು ಖರ್ಚು ಮಾಡ್ಕೊಂಡು ಬಾರಿ ಕಮ್ಮಿ ಅತ್ತಿ ಮೇನ ಬುಟ್ಟಿ ಪ್ರತಿಯೊಂದಕ್ಲ ಯಾನು ಬೋಡು ಎಂಚಿನ ಬೇರೆ ಆಯನ ಅಮ್ಮೇರ್ನ ಮರನಗು ಮರ ಕಡ್ತಾನೆ ಅಂತ ನಾನೆಲ್ಲ ಗೊರ್ತಿಜಿ ಅಂದೆ ಐನ ಬುಕ್ಕ ಕೆನ್ನಕ ಈ ಅಂಕಲ್ ನಿಲ್ಲಲ್ಲಿ ಬತ್ತು ತಿನ್ನೊಂದಿತ್ತು ಜನ ಎಣ್ಣ ಅಮ್ಮೆ ಬೇತೆ ನಿನ್ನ ಅಮ್ಮೆ ಬೇತೆನ ಇಪ್ಪಡ್ ಮೇಂಡ್ ಬುಕ್ಕದ ಆಯ್ತು ಅನ್ಬಿಡಿ ಅಂದಿ ಬುಕ್ಕ ಸೈ ಎರಡಂತ ಬಿಡ್ತೆ ಅಂಚೆ ಪಾತೊಂದು ಪಿದಾಡ್ನೆ ಬೇರೆ ಅಲ್ಲಿ ಎಂತತಿ ಏನನ್ನು ಕೈ ಬತ್ತನ ಒಂದೊಂದು ಅಡ್ಡು ಮಾತ್ರ ಬಲ್ಲಿಲ್ಲ ಈ ಕುಡಾರಿಲ್ಲ ಎಂದುಂಡತೆ ಎಂದು ಮಿಲಾವುದ ಮಲ್ಪ ಇತ್ತ ತಪಾಗ ಕಾವುರ್ದ ಸುಧಾಸಾಚಾರ್ಯಡ ಮಲ್ಪ ನಾವು ಆ ಜನ ಇತ್ತೆ ಓಲ್ ಉಂಡದನ್ನ ಕಾಸು ಕೊಡ್ತೆ ಆಂಡ ಕಡೆ ಒಂಜಿ ಪುಡಿ ನಾಲ್ ಸರ್ತಿ ಪಾಕಪ್ಪ ಬೇತೆ ಅಂಚ ಒಂದು ಒಂದು ಭಾರಿ ಎಡ್ಡೆ ಅಂಚ ಬಿದಾಡ್ನೆ ಒಂದು ಪಂಪೆ ಅಂತ ಬೇಜಾರು ಒಂಜಿ ಬಗ್ಗೆ ಮಲ್ತರು ಈರ್ ಎಂಕ್ ಈತ ಜನ ಒಂಚೂರು ಪತ್ತನ ನರಮಣಿ ಬಂಡ ಈರೆ ಗೊಂಜಿ ಮರ ಎಣ್ಣಲೆ ಕೊಡಿ ಇರ್ದಾಲ ತರ ಇಲ್ಲು ಕಟ್ನಾಗ ಮರ ಎಂಚಿನಿ ಇಲ್ಲು ಕಟ್ನಿಗೆ ದಾರಂದೋಗು ಬರ್ಪೆ ಈ ನಿಕ್ಲೆ ಬೋರ್ಡನ್ನ ಬಂದ್ಲೆ ಅವ ಕಂಪ್ಲೀಟ್ ಮಾಡ್ಕೊ ಬರ್ಪೆ దానెలెత్తరయ్యా ఎననిని దానెలెత్తరయ్యా ఎననిని దానెలెత్తరయ్యా దానెలెత్తరయ్యా ఎననిని దానెలెత్తరయ్యా ఎననిని దానెలెత్తరయ్యా బానొగు ఏరిది మరనే కర్పువే ఆ బానొగు ఏరిది బానొగు ಏರಿದಿ ಮರನೇ ಕರ್ಪುವೆ ಬೋನದ ಅಟ್ಟನೆ ಮಲ್ಪುಲೆ ಇತ್ತೇನೆ ಬಾನೊಗು ಏರಿದಿ ಮರನೇ ಕರ್ಪುವೆ ಬೋನದ ಗಟ್ಟನೆ ಮಲ್ಪುಲೆ ಇತ್ತೇನೆ ತಾನೆಲೆತ್ತರಯ್ಯ ಎನನಿನಿ ತಾನೆಲೆತ್ತರಯ್ಯ ಅಯ್ಯ ಸೇಕು ಎಂಚಿನ ನಮ್ಮ ಇಲ್ಲಲ್ಲಿ ಪಾಡಾರಿ ಊರು ಅಂತ ಒಂದು ಅಮ್ಮೇರೆಗೆ ಭಾರಿ ಬಂಜಿಗಿಜ್ಜಾಂಡ ಅಪ್ಪಗ ಅಪ್ಪಗ ಪೆಳತ್ತಾರೆ ಮತ್ತೆ ತಿನ್ಪುಣೆ ಅಪ್ಪಗ ಈ ನಮ್ಮನೆ ಚುರುಕುಳ ಇಜ್ಜಾಂಡು ಅಂಜಿ ಬೊದ್ದುಲೆ ಲೆಕ್ಕ ಇಟ್ಟು ಎಂದು ದನಿಕ್ಲೆ ಆ ಮಧ್ಯಾಹ್ನ ಕೋಡೆ ಈತ ಗೆಲ್ಲದ ಮಾರ ಕುರಿತ ಮಾಸದ ಕಜಿಪುಂಡೆ ಆ ಎಣ್ಣೆಡ್ ಕಾಯ್ಪುಣ ಮೀನು ಈತ ಗೆಲ್ಲದ ಬರ್ಪಳತಿ ಒಂಜ ಕೈನೂದು ತೊರಕೆ ತೊರಕೆ ಅತ್ಯ ಮಾಂಜಿ ಜುಮಾಂಜಿ ಜುಮಾಂಜಿ ಅತ್ಯ ಮಾಂಜಿ ಮಾಂಜಿ ಅವೇ ಜುವ ಜುವ ಮಾಂಜಿ ಅವು ಆಯ್ತಾ ಮುಳ್ಳು ಮಾಂಜಿಡು ಮುಳ್ಳು ಪುಂಡತೆ ಒಂಜೊಂಜಿ ಪುಡು ಅವು ಆಸೆ ಹೊಡೆದ ಪಂಪುಣೆ ಅವು ಎಂಕ್ಲು ಪಣ್ಣ ಮಗೆ ಬಂಡಿ ಇದೇ ಊರುಡು ಪುರ ತಿಕ್ಕುಲಿಗೆ ಅಂಚ ಅಪ್ಪ ಅಲ್ಪ ಬತ್ತಣ್ಣ ತೆತ್ತೊಲ್ಲೆ ಅಂಡಿ ಅಂಚ ಒಂಜಿ ಕೈಮ್ಗೆ ಬಂಜಿದಾಳ ತಿಂದಾನೆ ಅಲ ಬಕ್ಕಡೆ ಗಜಪಾಡಿ ಗುತ್ತು ಬತ್ತದಾಳ ಕೊರ್ತಿದ್ದೆ ಏರಿಯಾವ್ಲು ನಾ ಆಗ ಒಂಜಿ ಲೊಟ್ಟೆ ಎಲ್ಲಿ ಉಂಡ ಬೆಚ್ಚ ಮಾಂಜಿ
ಮಾಂಜಿ ಅವನಿ ಮಾಂಜಿಲ ಒಂಜಿ ಇಪ್ಪಡಿ ಮಾಂಜಿ ಮಂಜಿ ಒಂಜಿ ಎತ್ತನ ಈತಾಗೆಲ್ಲದ ಒಂಜಿ ಎತ್ತನ ಒಂಜೇನಾ ಐನಿ ಅಂತಿಂದೆ ಅಂದು ದೆನ್ಕ್ಲೆ ನಾನೇ ಒಂದು ಎಂಚಿನ ಅಗತ್ಯ ಪಂಡೇರಿ ಅಲ್ಪ ಸೇಕು ಪೋಡ್ಗೆ ರಾಮಣ್ಣೇರಿ ಇಲೆತ್ತೊಂದುಲ್ಲೇರಿ ನಂಚ ಬರ್ತೀನಿ ದಾನೆ ಬೇರೆ ಅವು ಪನಿಂದ ವಿಷಯ ಉಂಡು ನಮ್ಮ ಎಂಕೂರರು ಉಂಡತೆ ಊರ್ಗ್ ಮಾತಾಡ ಪನ್ಪುಂಡೆ ರಾಮಣ್ಣ ಚೆಟ್ರು ಈರ್ನ ಪುದಾರ್ ಮತ್ತೆ ಅಂಚಿಂಚಿ ಪೋನಾಗ ಬಾರಿ ಖುಷಿ ಆಪನೆ ದಯವಿಟ್ಟು ಒಂಜಿ ಪೊರ್ತುಡು ನಮ್ಮ ಒಟ್ಟು ಈರಿಂಚ ಪುರುಸೋತಪ್ಪನಾಗ ಎನ್ನೊಟ್ಟು ಗರ್ಗಸ್ ಬರೋದು ಅಪ್ಪಗ ನಮ್ಮ ಒಟ್ಟುಗು ಏನು ಮರ ಗಡ್ಪಿಯರೇನಾಗ ಮರ ಗಡ್ಪರನ್ನು ಬರೋಂದಿತ್ತನತ್ತು ಯಾನ್ ಬರೋಂದಿತ್ತನ ದಾಯ್ ಬಂಜಿಗಿಜ್ಜಂದ ನಿನ್ನೊಟ್ಟು ಬರ್ತಂತನತ್ತು ನರಮ್ಮನಿಯಾಗ ಬೇಲೆ ಹೋಗ್ಲ ಗೊತ್ತಿಜ್ಜಿಲ್ಲ ಐಕ್ಬೋಡೋದು ಮಾತ್ರ ಗರ್ಗಸ ಬೇರೆ ಸಾರಿ ಗೊತ್ತು ಪೂಜಿ ಅವನಿಂಚ ಪಿಂಟು ಬುಕ್ಕ ಏನು ಅಂಚತ್ತು ದೆತ್ತದು ಕೂಡ ಕೂಡ ಕಲ್ಪರಾತೆ ಅಂದಪ್ಪ ಬೊಕ್ಕ ನೆಕ್ಕಲ್ ನೊಟ್ಟುಗು ಬೋದು ನಂಗೆ ಬೆನ್ಪುನಗಿನ ಕಣ್ಣೆದುರು ತುಂಡ ಅಂಡ ಇನ್ನಿತ್ತ ನೀರು ಜೋಕುಳು ಮಾತ ಜೋಕುಲು ಬಂದ ಸಂತು ಬೈದೇನ ಸಂತು ಸಂತು ಬೈದೇನ ಇಜಿಜಿ ಸಂತು ಎಲ್ಲಂಜಿ ಬರ್ಪೆಗೆ ಎಂಡ ಬಣ್ಣಗ ಒಂಜಿ ರಟ್ಟು ಪುಸ್ಕು ಪುಸ್ಕು ಪರಿಮಳದ ರಟ್ಟು ಕೊಂಡ್ರೆ ಪರಿಮಳದ ಎಣ್ಣೆ ಪರಿಮಳದ ಉಂಡು ಮಾರ ಕೊಣತೀತನ ಪೂತೆಣ್ಣೆ ಉಂಡ ಉಂಡು ಉಂಡು ಅಂದ ಎಂಜಿನವು ಪೂತೆಣ್ಣೆ ಪೂತ ಎಣ್ಣೆಯ ಅವೇ ಉಂಡು ಕೊಣತೀತನ ಉಂಡ ಏನ್ ಕೊಂಚ ಒಂತ ಅರ್ಧ ಒಂಜಿ ಖಾಲಿ ಆತನ ತೋಜೋಡು ಮಲ್ಲೆ ಜೈನ್ ಕೊರ್ಪೆ ಅನ್ನಿಕ್ ಏನ್ ಕೊಂಜಿ ಆಡನ ಪನೊಡ್ಚಿ ಪಾಪ ಐಕಲ್ ಜೋಕುಲು ಪಿದೈ ಉರುಡಿ ಪುಣ ಮಾರ ಐಕಲ್ ಮನೆ 1000 ಮಂಡೆ ಹೆಚ್ಚು ಅಂಜಿ ಲೈಟ್ ಕೊರ್ಲೆ ಕತ ಇನ್ನೊಂದು ಕೈಟ್ಟೆ ಕೊರ್ಲೆ ಎಂಕ್ ಕೈಟ್ಟು ಕೊರ್ಲೆ ಅವೇ ಬೇತೆರ್ದಲ್ಲ ಇಂಬಿ ಊರುಡಿತಿದೆ ಇಂಚ ಮಾರ ಇಂಬಿ ಒಲ್ಲ ಪಿದೆ ಇವರು ಓದ್ನೆ ಇಂಚ ಅತಿ ಬುಕ್ಕ ಓರ್ಲೆ ಬೇತೆಕಲ್ನ ಕೈಟ್ ಕೊರ್ನೆ ಇಂಕ ತಿಕ್ಕಂದ ಇಕ್ಕ ಕೈಟ್ಟೆ ಕೊರ್ಲೆ ಅಂಚ ದನಿಗಳು ಬರ್ರೆ ಅಂಡಾರ್ಗೆ ದಾನಿ ಬರ್ರ ಬಣ್ಣ ಅಂಡ ಶೇಕು ಓ ತುಯ್ಯಾಣ ತುಯ್ಯೆ ನಮ್ಮ ಕಜಪಾಡಿ ಉತ್ತು ಅಂದೆ ಆಯ್ಜಾ ಅಂದೆ ನಾವು ಅಲ್ಪ ಒಂಜಿ ರಡ್ಡ ಮರ ಉಂಡತ ಮಾರ ಅಂದೆ ಆ ಕುಕ್ಕುದಲ್ಲ ಪಿಲತ್ತಲ್ಲ ಅಂದ ವೀರ್ ಮುರಾಣಿ ಪನ್ನತೆ ಹಾ. ಅವನ್ ಎಂಕೆ ಬೋರ್ಡ್ ಮಾರ ಎಲ್ಲಂಜಿಗ್ ಇಪ್ಪಾಡು ಕುಕ್ಕುದ ಮರದಲ್ಲ ಅದ್ ಮಾಲ್ತರಾಡಿ ಎಂಕೆ ಬೋರ್ಡ್ ಬಂಡ ಎನ್ನ ಇಲ್ಲದ ಖರ್ಚಿಗೆ ಬೋರ್ಡ್ ಅಂತೀನಿ ಅಂದೆ ಎಂಕೆ ಬೋರ್ಡ್ ಬಂಡ ಏನ ಪೊತ್ತಾರ್ರೆ ಒಟ್ರಾಸ್ ಮಾತಾಡ್ವಾ ನಿಕ್ಲೆಗೆ ಅವ್ವೇ ಮಾರ ನಿಕ್ಲೆನ್ ಬೇಲೆ ದಕ್ಲೆನ್ ದಿಂಜ ಮುಟ್ಟ ಮಲ್ತೊಂಜಿಂಡ ಆಯ್ ಮಲ್ಲತ್ತಿಗೆ ಮಲ್ತೆ ನಾಂಡು ಮುಟ್ಟ ದಿವಂಡ ಇಂಚ ತರೆ ಕೈ ವಾಡ್ದು ಬಾತೇನೆ ಎಂಕ ಅವು ಒಲ್ಪಡ್ದು ಏರ್ನ ಒಂದಿಜ್ಜಿ ಬೇಲೆದ ಎಲ್ಲ ಕೆಪ್ಪೋಡು ಎಂಕಲ್ನ ಒಂಜಿ ತೂಕ ಇದಾನೆ ಎಂಕಲ್ನ ಒಂಜಿ ಇನ್ನು ಮಲ್ಲದಿಗೆ ದಾನೆ ಅಂದ ಏರ್ ಪಂಡ ನಂಬಾರು ಮುರಣಿಯನ್ನ ಮಗಕ್ಕೆ ಪೊತ್ತತ್ತು ಗಾಡಿ ಬೈದನು ಅಂದ ಬಕ ಪಂಡ ನಮ್ಮೇನು ಪುಗಾರ ಉಂಡ ಅಂದಾಪುಡು ಗೊತ್ತಾಂಡತೆ ವೈಟ್ ಗಾಡಿ ಬೈದಿನ್ ಫೋಟೋ ಗಾಡಿ ಬೈದಿನ್ ಮಂಡ ಹೊಸತ್ಯ ಹೊಸತ್ತ ರಡ್ಡು ಮರ ಉಂಡತ್ತ ಹಾ ಅವು ಉಪದ್ರದಲ್ಲ ಆಪುಜಿ ಇನ್ ಕಟ್ಪೋಡುಂದೆದ ಅಲಜ್ಜಿ ಅಂಡ ಐತೆ ಎಲ್ಲಂಜಿ ಸಂತು ಕೊಂಜಿ ಬಾಲೆ ಆತನತ್ತ ಬಾಲೆ ಬೋಡವು ಬಾಲೆಗೆ ಮರವು ಮುರಿಯಲಿ ಬಾಲೆ ಮಾಡೆ ಹೋಗಲೇದು ಮರ ಪಾಪ ಮಾರ ಎಂಕಲ್ಲ ಕುಟುಂಬ ಕೊಡ್ತೇವೆ ಒಂಜಿ ಊತದ ಇತ್ತಲೆಕ್ಕ ಅಂಚಿನ ಬಾಲೆಗದಲ್ಲ ನನ್ನ ಮುರಿಯೋಡು ಬಿತ್ತು ಸಮಾಜ ಅನ್ನತೆ ಕುಟುಂಬಡೆ ಒಂಜಿ ಗೋಡಿ ಪೋಡುದಂಡ ಒಂಜಿಲ ಅಂಚ ಅತ್ಯ ಎಂಕಲ್ಲ ಕುಟುಂಬ ಒಂಜಿ ಸತ್ತ ಬಾಲೆ ಬರ್ತೇನೆ ಇಂದು ಅಂಚ ಬಾಲೆಗ್ ಒಂಜಿ ತೊಟ್ಟಿಲ ಆವಡು ಮರತ್ತ ಒಂಜಿ ತೊಟ್ಟಿಲ್ಲ ಬೊಕ ಎಂಕೊಂಜಿ ಮಂಚ ಬೋಡು ಮಾರೆ ಆ ದುಂಬುದ ಮಂಚ ಜೆಪ್ಪರಲ್ಲ ಎಂಚ ಅವು ಪತಂಜಲಿದ ಬಾಲೆ ಅಂದು ಮರತ್ತ ತೊಟ್ಟಿಲು ಜೆಪ್ಪು ಒಂದು ಊರ್ದವು ಊರ್ದವತ್ಯ ಪಿದೈ ಊರ್ದತ ಎನ್ನ ಮರ್ಮಲ್ ಪಿದೈ ಊರ್ದಲ್ಲ ಮರ್ಮಲ್ ಪಿದಾಯಿ ಊರ್ದಾನ ಪಿದಾಯಿ ಊರ್ದು ಬೆಜೊಂದು ಬತ್ತನತ್ತತೆ ಮಗೆ ಈರ್ನತ್ತ ಅಂದೆ ಊರ್ದವು ಪಿದಾಯಿ ಊರ್ದ ಮಲ್ಲಜ್ಜಿ ಸಯ್ಯಾಡು ಎಂಚಿನಲ್ಲ ಪಾಪ ಜೋಕುಲತೆ ಅಂಚ ಪನು ಪಾತರಗ ಬಣ್ಣ ವಿಷಯ ಸಯ್ಯಾಡು ಬಣ್ಣ ಅಂಚ ಬಾಲೆಗ್ ಒಂಜಿ ತೊಟ್ಟಿಲ್ಲ ಆವಡು ಬೊಕ್ಕ ಎಂಕೊಂಜಿ ಮಂಚ ಆವಡು ಮಂಚಾರ ಬೊಕ್ಕ ನಮಕ್ ಇತ್ತೆ ಎಲ್ಲಂಜಿ ಸಂತು ಬತ್ತೆಂಡ ಹಾಗೆ ಆಯ್ ಗಾಡಿಡೆ ಐತೆ ನೆಟ್ಟು ಅಪ್ಪಗ ಅಂಚಿ ಇಂಚಿ ಪೋಂದೆ ಇಪ್ಪಿ ನಮ್ಮ ಇಲ್ಲಡೆ 1000 ಜನ ಬಿನ್ನೇರು ಬರ್ಪೇರಿ ಅವೊಂಜಿ ಮರ ಒಂಜಿ ಪೊಕಾಡೆ ಜಂದ ಆ ಪಿರಾಕದ ಮರಲ ಐಟ್ ಮಾರ ಇಜ್ಜನ್ನ ಪಕ್ಕಿಲು ಪುರ ಗೂಡು ಕಟ್ಟೆದುಂಡಿ ಐತ ಬಿಜಕ್ಕರೆ ಪುರ ಬೂರ್ದು ಹಾಲು ಹೊರ್ತಿ ಕೂಸಮ್ಮ ಹೊರ್ತಿ ದಿನೋಲ ಬೊಬ್ಬೆ ಮಾಡ್ಬೋದು ಕಾಂಡೆಲಕ್ಕದ ಯಾನ್ ಅಡಿಪೋಡು ಒಂದು ಎಂಕ್ಲೆಗೆ ಜಾಲ್ಡ್ ಬಜ್ಜಾಯಿ ಮಾಡ್ರ ಗೊತ್ತುಂಡ ಬಜ್ಜಾಯಿ ಉಂಡಿ ಹತ್ತಿಯೇ ಬಜ್ಜಾಯಿ ನಮ್ಮ ಪಂಡ ನಮ್ಮ ಮಲ್ಲತಿಗೆ ಈ ಪಂಡ ನಂಬಾಯರು 500,000 ಇಂಚಿನ ಕಂಗದೈ ಅಂದ ಏರ್ಲ ನಮ್ಮುನ ವಿಷಯನ ಕರ್ತ ಬಾತನಕ್ಕೆ ಎನ್ನಡ ಉಂಡು ಒಂದು ಅಂಚನ ಈಜಂತ ಸಾವು ಈಜಂತ ನಲ್ಲಿತ್ತುದಾರ ನೆರಿಯನ ನೆರ್ತಜಿ ಬಕ
ಬೊಕ್ಕ ಈರೆಲ್ಲ ಬಜ್ಜೆ ಉಂಡಿರ ಆರ್ಡದಾಯವನ್ ಮುನು ಅದು ಗೊತ್ತಾವಡು ಒಂಜಿ 4 ಜನ ಬೊಕ್ಕಡೆ ಎಂಜಿನವ ಐನ್ ಮತಂಚ ಪಂಡ್ರೆ ಅಲ್ಲಿ ನಮ್ಮನ್ನು ಬುಕ್ಕೋರಿ ಪನ್ನೋಡು ನಮ್ಮನೆ ಓದುಂಬ ಬಕ್ಕರಿ ನಿಕುಲು ಬಗಲ್ ಜಾರ ಬಕ್ಕದಾದ ಸೈಪುನು ಅಂಚ ಆ ರಡ್ಡ್ ಮರ್ರನ ಒಂಜಿ ಕರ್ಪರ ಉಂಡು ಐಕ ಬೋಡದ್ ನೀ ನಾನು ಬರಿಯರ ಅಂತರ ಪನಾವ್ ಏತಾನ್ಲ ತೊಂದರೆಜ್ಜಿ ಪನಾವುಡು ಯಾನ್ ಬೊಕ್ಕರಿಯನ ಸಾಲ ಬರೋದಿ ಒಂದೇನ ವ್ಯವಹಾರ ಪನಾವ್ ಏತನ್ನ ಪನೋಡು ಪನಾವ್ ಏತನ್ನ ಪಂಡದಿ ಯಾನ್ ಪನಾವ್ ಐಕೊಂಜಿ ಮುಂಗಡವನದ ಕೊರ್ದು ಐದೊಕ್ಕ ಬೇಲ ಸುರು ರಡ್ಡು ಮರೊಕ್ಕ ಅಂಡ ಇಂದು ದರಿಕ್ಲೆ ಇರೆ ಬೇತಾಲ ಬೇಲೆ ಜೊತೆ ಇರು ಉಳ್ಳಾರತಿ ಇಲ್ಲಾಡಿ ಉಳ್ಳಾರ ದೈ ಮತ್ತೆ ಈರತ್ತಿನ ದುಂಬುದ ನೆನಪುಗೆ ಗರ್ಗಸ್ 19 ರೂಪಾಯಿ ನ ಛಾಗ ಯಾನ್ ಗರ್ಗಸ್ ಸೈಪುನ ನಾನು 19 ರೂಪಾಯಿ ಇರ್ಲಂಜಿ ಸೇರೋಲ್ನಿ ಒಟ್ಟು ಕೊಂಜಿ ಅವಳ ಎನ್ನ ಇಲ್ಲಲ್ದ ಮರ ನೀ ಆನೆ ಕೊಯ್ಯೋಡು ಬೊಕ್ಕ ಬೇಲೆದಾಗಲೆ ಪುಂದೆ ಕಜಪ್ಪಾಡಿ ಗುತ್ತು ಕಾಡವೆಟ್ಟು ಕಜಪ್ಪಾಡಿ ಗುತ್ತು ಬಂದ ಇಡೀ ತುಳುನಾಡು ಏತ ಪುದಾರುಂಡು ಗೊತ್ತುಂಡ ಯಾನೆ ಅಡ್ಡ ಮುರಿವತ್ತುನು ಏಸಿಗೆ ಮಾತ ನಮ್ಮ ಕಂಬಳದ ಎರು ಏತ ಪುದಾರ್ವಾಡೆ ನಾವು ಗೊತ್ತುಂಡ ಆಂಡಿಯ ಮರ ಕಡ್ಪುನ ಇದು ಎರುದಾಯ್ತು ಕಿರಿಗೆ ಯಾನು ಪತ್ತಂಡ ತಾನೇ ಅವು ಕಡಿಮೆ ಅವು ಬೊಕ್ಕ ಏತಾಪುನನ್ನು ಪನ್ನೋಡು ಬೊಕ್ಕ ಎಲ್ಲ ರಡ್ಡು ಮರತೆ ದಿಂಜದಲ್ಲ ಕೊರಡ್ಚಿ ನಮ್ಮ ಎಂತು ಮೋನೆ ತುಪ್ಪನಕ್ಲತೆ ಅಂಜಿ ಏತ್ ಕೊರ್ಪರ್ ಈರಾಂಡ ಏತ್ ಕೊರ್ಪರ್ ಬನ್ನಿ ರಡ್ಡು ಮರಕ್ಕು ಎಂಕಾಯ್ತ ಕ್ರಾಯಪುರ ಗೊತ್ತಿಜ್ಜಿ ಮಾರ ಪನಾವು ಏತಲಾವು 15,000 ಕೊರಲ್ಯ 15,000 15,000 ಎಂಚಿನ ಮರಕ್ಕೆ ಎಂಜಿನ ಈ ಮರನೆಂಜಿನ ಗಾಡಿ ಬಾಡೊಂದು ಕರ್ಪುಂಡು ಅಂಚತ್ತ ಈಗ ಸಾಧಾರಣ ಒಂಜಿ 4 ದಿನ ತಾಗುಂಡು 4 ದಿನ ತಾಗಂಡ 15,000 ಎಂಚಿನ ಬೇತೊಂಜಿ 3 ಜನ ಮೂಜಿ ಜನ ರಡ್ಡೆ ಮರಕ್ಕೆ 3 ಜನ ಎಂಜ ಪುಗೇಳು ತುಂಬಾ ಆಪುನ ನಿಖಲು ಮರನು ಒರಿಯಾವು 15,000 ಬರ ಅಂದು ಬೊಕ್ಕ ಆಂದು ಈ ಅತ್ತ ಏಪಲ ಮೋನೆ ತೋಪು ನಾಯಿ 500 ದಂಡ ಕೊರುವೆ ದನಿಕ್ಕುಲೆ ಎಂಚಿನ 500 ಎಂಚಿನ ಅನ್ಪರೀರಿ ಆ ಬಲ್ಲು ಬರ್ಪುಜಿ 500 ಈರು ಎಂಜಿನ ಅನ್ಪಾರು 3,000 ಬಲ್ಲು ಕೋಡೆತ್ ಮುರನಿ 19 ಆಂಡು 1,000 ಮತ್ತ ಅವನ್ ತನಕ 15,000 ಒಂಜಿ ಅಂಬುಡಿ ಯಾನ್ ಈರು ಈತು ಚೊರ ಕಮ್ಮಿ ಆಲ್ತೆ 11,000 ತೊರ್ಮಣ್ಣದ್ ಕೊರ್ಲಿ 10 ರೂಪಾಯಿ ಏರಿಗೆ 10 ರೂಪಾಯಿ ಏರಿಗೆ ತರತುರಲ್ತು 10 ನೂದೆ ತರತುರಲ್ತು ಪಾಡು ಓಳ ಅಂದ ನೂದು ಕಮ್ಮಿ ಅಲ್ಪ ಅನ್ಪ ಕೂಡ ಇಂದ ಎಂಕಲ ಬಡ್ಚಿ ನಿಕ್ಕಲ ಬಡ್ಚಿ 4,000 ಕೊರ್ಪೆ 4 ಒಂಜಿ 2,000 ಹೆಚ್ಚ ಅನ್ಪಲ 5,000 ಕೊರ್ಲಿ ಆ 4 ಹಿಡ್ದು ಒಂಜಿ ರೂಯಿ ಹೆಚ್ಚ ಕೊರೆ ಅಂಚ ಮಂತ್ರಡಿ ದನಿಕ್ಕುಲೆ ಯಾನ್ ನಂಜಿ ಪಾಪದ ಆಯ್ತು ಅಂಚ ಮಾಡ್ಪುಡಿ ಆ ಪೂಜಿ ಎಂಕ ಅಸಲ ಆ ಪೂಜಿ ಆಯ್ಜಿಂದ ಬಡ್ಚಿ ಅನ್ ಬೇತೇರಿ ಬರ್ಚಿ ಆವು 5,000 ಆಂಡೆ ತಾಗಂಡು ಈರು ಬಂದ 5,000 ಗೊತ್ತೊಂಡೆ ಈರು 5,000 ಬಂಡರತೆ ಒತ್ತೊಂಡೆ ಈರು 5,000 ಬಣ್ಣೆ ಕೊತ್ತೊಂಡೆ 5,000 ಅಂಡ 5,000 ಬುಕ್ಕ ದಾಯ್ತಾರ್ಬನೆ ಅತ್ತೆ 5,000 ಎಂತ ಬಂಡೇರ 5,000 ಅಂಡ 5,000 ಬುಕ್ಕ ಯಾರು ಬಣ್ಣ 5,000 ಈರು ಬಂಡಾರಿತ್ತೆ ಏನ 5 ಬಂಡೆ 5,000 ಕೊರ್ಪೆ ಅಂಡರ್ ಇಂಚ ಅಲ್ಪ ಇಂಚು ಬಣ್ಣಗ 5,000 ಕೊರ್ಪೆ ಬಂಡಾರಿ ಈರು 5,000 ಅಂಡ 5,000 ಕೊಂಚ ಇಟ್ಟು ಆಯ್ತಾನ ಎರಡು ಅತ್ತೆ ಯಾನ ನಿಗಾಂಟು ಬಂಡೆ ಇಂಚು ಬಣ್ಣಗ 5,000 ಮನಸ್ಸು ಪಣೊಂದು ಮಾರೆ ಪಂತೀಜಿ ಬಂತಾರೆ ಯಾನು ಪಂತೇನೆ ಒಕ್ಕ ಈರ್ನಾಜ ಬಂಡಾರಿ ಯಾಂದ ಪೊಕ್ಕಡೆ ಅನ್ಪೆ ಅತ್ತೆ ನಾಳೆ ಬರಂದೇವು ಇಜ್ಜಿ ಯಾನ್ ಸುಳ್ಳು ಬಂಡ ಒಕ್ಕ ನನ್ನ ಕೊರಡಿ ಯಾನ್ ಸುಳ್ಳು ಬಂಡ ಪಂತಾರಿ ಅತ್ತೆ ನಾಲರೆ ತೈನ್ ಬಣ್ಣ ಹಿಡ್ದು 4 ಇಂಚಿನ ಕಮ್ಮಿ ಅಲ್ಪ 5,000 ರಟ್ಟು ಮರ ಕರ್ಪೋತ್ತ ಮರ ಒಂದು ತೋಜಲೇರಿ ಮರ ತೋಜ್ ಪಾಪ ಒಂಜಿ ತುಂಡು ಕಜವೆನ್ನ ಜಾಲಗ ಬುರ್ರೆ ಇಂಚಪ್ಪ ತುಂಡು ಮಲ್ತಿದ್ದಿ ಯಾನ್ ಎತ್ತವನೆ ಸಾಲ್ಪ ಬಲ ಇಡಲ್ಲ ಒಂದು ಬಂಜಿಗೆ ನಾಲ ತಿರ್ತಾನ ಬಂಜಿಗೆ ಒಂಜಿ ಜಾಲ ಸೈಡ್ ಬೀಜುನ ಗಾಳಿದ ಮೂಲೊನೆಯಾದೆ ತೋಜುನ ದೇವಿರಿಯೇ ಬೀಜುನ ಗಾಳಿದ ಮೂಲೊನೆಯಾದೆ ತೋಜುನ ದೇವಿರಿಯೇ ಸಾಜದ ಬದುಕಿಗೆ ತ್ಯಾಗದ ಬುಳ್ಪು ಮಾಜಂದಿ ಮರಕುಲುಯೇ ಸಾಜದ ಬದುಕಿಗೆ ತ್ಯಾಗದ ಬುಳ್ಪು ಮಾಜಂದಿ ಮರುಕುಲುಯೇ ಬೀಜುನ ಗಾಳಿದ ಮೂಲೊನೆಯಾದೆ ತೋಜುನ ದೇವಿರಿಯೇ ತೋಜುನ ದೇವಿರಿಯೇ ತೋಜುನ ದೇವಿರಿಯೇ
పసుకులె కులకు బానొను కుర్పిన పొసపల దానిలయే పసుకులె కులకు బోనుని కొర్పిన పొసపల దానిలుయే పొసపల దానిలుయే ನಸೆತನೆ ಮಣ್ಣಿಗೆ ಬಲೊನಿನಿ ಕೊರ್ಪಿ ದಿಸೆತನೆ ಶಕ್ತಿಲುಯೇ ನಸೆತನೆ ಮಣ್ಣಿಗೆ ಬಲೊನಿನಿ ಕೊರ್ಪಿ ದಿಸೆತನೆ ಶಕ್ತಿಲುಯೇ ಬೀಜುನ ಗಾಳಿದ ಮೂಲುನೆಯಾದ ತೋಜುನ ದೇವಿರೆಯೇ ಸಾಜುದ ಬದುಕಿಗೆ ತ್ಯಾಗುದ ಬೊಳ್ಪು ಮಾಜಂದಿ ಮರುಕುಲುಯೇ ಸಾಜುದ ಬದುಕಿಗೆ ತ್ಯಾಗುದ ಬೊಳ್ಪು ಮಾಜಂದಿ ಮರುಕುಲುಯೇ ಇಂಕುಲು ಮಾಜಂದಿ ಮರುಕುಲುಯೇ ಇಂಕುಲು ಸಾಜುದ ಮರುಕುಲುಯೇ ಅದವೋ ಬೆಳ್ತ ಮರ ಓ ಕುಕ್ಕುದ ಮರ ನಿಕ್ಕು ಅಂತೆ ಅಂಚಿಂಚಿ ಪಂದರ ಸನ್ಯ ನಿಕ್ಕು ದಾಯ್ ಈ ನಮ್ಮನೆ ಗಾಳಿ ಬೀಜ ಉಂಡು ಮಾರಾಯ ಸರ್ತ ಉಂಟುದಾಯಿ ಬೆಳತ್ತಾತ ಗಟ್ಟಿ ಉಂಡುಂದ ಬಕ ಗಟ್ಟಿ ಅಲ್ಲ ಉಳ್ಳೆ ఒక యాంద ಹೆಚ್ಚ ಮಾಲ್ದಿಜಿ ಅಲ್ಲ ಪಕ್ಕಿಲು ಮಾತ ಗೂಡು ಕಟ್ಟದಿಲ್ಲತ್ತ ಐಕ್ಲೊಂಜಿ ಜೀವತ ಅಂದ ಅಂದ ತಿರ್ತು ಬುರ್ತು ಫಟಕ ಸಾಯ್ತುಂಡ ಅಂದಪ್ಪ ಅಚ್ಚೆ ಹೆಚ್ಚ ಬೀಜಿ ಇದಿ ವಾಡಂಜಿ ರಾತ್ರಿ ಬತ್ತಿನ ಗಾಲಿ ಹೆಂಚಿನ ಮಾರಾಯ ಏ ಎಂಕೊಂಜಿ ಶಬ್ದ ವತ್ತು ನಚ್ಚಿಡ್ದು ಅಂದ ನಿನ್ನ ಹಂಚಿಡ್ದು ಎಂಕ ಸರ್ತ ಉಂತಾರೆ ಆಯ್ಜಿ ನಿನ್ನ ಒಂಜಿ ಎಂದು ಕೈ ಪೊಲಿಂಡ ಕಾಯಿ ಬೋಲಿದ ತೀರ್ಥ ಇಲ್ಲದ ಬೊಬ್ಬೆ ಹಣ್ಣತ್ತ ಆ ತೀರ್ಥ ಇಲ್ಲದ ಬಿದೆ ಇವತ್ತು ಬೊಬ್ಬೆ ಹಣ್ಣಿ ಅಂದ ಇನಿ ಮಾಡಿಗೆ ಬೂರು ಹಣ್ಣಂದು ಬೂರುವತ್ ರಡ್ಡು ಓಡು ಬಡಿ ಆತ ನೆರೋ ಇಂತೇಳು ಅವ ಎಲ್ಲ ಒಂಜಿ ಕೈ ಬೊಲ್ಲಿನಿ ದತ್ತ ಕೈ ಬೊಲ್ಲಿನಿ ಅಂದ ಕೈ ಬೊಲ್ಲಿದ ಆಯ್ತ ಮಾಡಿಗೆ ಬೂರ್ನು ಆಯಲ ಅಂತ ಖರ್ಚಿ ಮಲ್ಪಾಡು ಅಂದಾತವನಿಗೆ ಅವ್ವಾತಿ ನಮ್ಮ ಮಂಗ ಗೊತ್ತಾಪುಣ ಬಕ ಏತೆ ಗಾಲಿ ಬರಡು ಏತೆ ಒಂಜಿ ತೆಡ್ಲ ಹಾಕಾಡು ನಮ್ಮ ಸರ್ತಲಿ ಜನ ಮರ ಅಂದ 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 ನಮ್ಮದು ಲಾಭ ಬಡೆ ಪುನಃ ಕುಲೆತ್ತ ಮಾತಿರಲ್ಲ ಉಪ್ಪುನು ನಮ ಉಪಕಾರ ಮಲ್ಪುಣತ್ತಂತೆ ಬೇತದಲ್ಲ ನಂಕು ಪ್ರಯೋಜನ ಉಂಟ ಬಾಕ ಅವಂದು ಇದಾನೆ ಬಚ್ಚಿದೀನಿಯಾ ಬಚ್ಚಿದೀನಿ ಒಂಜಿ ಅವಸ್ಥೆ ಬಂಜಿದಿನ ಪೂಜಾನ ಓಟಿ ಬಂಜಿದೀನಿ ನಿಕ್ಕ ಕತೆ ಗೊತ್ತುಂಡ ಎಂಜಿನೋ ತುಲ ನರಮ್ಮ ನಿನ್ನ ಅವಸ್ಥೆ ತುಲ ಎಂಜಿನ ಅಲ್ಲಿ ತಾರೆಗ್ ಪಾಡಿಯರು ಮುದೇಲಿಗೆ ಈ ಮೇಟ್ ಕಂಗಿಗೆ ಮುದೇಲಿಗೆ ಪಾಡಿಯರು ಎಂಕೊಂಜಿ ಮುದೇಲಿಗೆ ಒಂಜಿ ಚೂರಲ್ಲ ತಿನ್ಯರ ಪಾಡಿಯರ ಅತ ಒಂಜಿ ಗೊಬ್ಬರ ಒಂಜಿ ಚೂರು ನೀರು ದಾಲದ್ದಿ ನಮ್ಮ ಮುಳ್ಳು ಪ್ರಕೃತಿ ಡೂ ಬರ್ಪುನ ಇನ್ನದೇ ತೊಂದೇ ಈತ್ ಬುಳೇನಿ ಕೂಡ ಬಾಡ್ನೆ ರಡ್ಡೆ ಮಾರೆ ಎಂಚ ಪೆಲ ಕಯಾತಜಿ ಸರ್ತಿ ಸಣ್ಣ ಬಿಡ್ತಿಂಡು ಅವೇ ಈ ಗೊಂಚಿಲ್ ಗೊಂಚಿಲ್ ದಿವೊಂದು ಇತ್ತಾಗತ್ತ ಪೆಲಕಾಯಿ ಈ ಸರ್ತಿ ರಡ್ಡೆ ದೀತಿನಿಗೆ ಮಾರ್ಲು ಅತ್ತೋಡು ದಾನೆ ಮುಗಲೆ ಕೊಂಡದು ತಿನ್ಯರ ಪುಂಡ ದಾಲ ಪಾಡ್ಯಾರ ಪುಜಿ ಬುಕ್ಕದಾಯಿ ಮಲ್ಪಾಡು ಮಾರೆ ಒಂಜಿ ಪೆಲಕಾಯಿ ದಡ್ಡಿ ಅಲ್ಲ ಮಲ್ಪೂಜೆರ ಪೆಲಕಾಯಿ ದಡ್ಡಿ ಅನ್ಬಿಡ ಆತ ಚೀಪೆದ ಪೆಲಕಾಯಿ ಓಲ್ತಿಕೊಂಡು ಬೇತ ಬೇತ ಪೆಲತ್ತ ಮಾರ ಟುಂಡ ಚೀಪೆ ಕರ್ಮ ಆಯ್ತಿರ್ತ ಇಲ್ಲದೆ ನೆರೊಂದಿತ್ತಿ ಎಂಚಿನಾಗೆ ಪೆಲಕಾಯಿಡು ಬೋಲೆನೆ ಹೆಚ್ಚಿಗೆ ತಿನ್ಗತ ಈ ಬೋಲೆ ಕಡಿಮೆ ದಿ ಹೊಡಿಯ ಇಯರ ಮಣಿ ಪಂದೆಲ್ಲು ಎಂಕ ಮುರಾಣಿ ತುಕ ಮಂಡೆ ಚಾರ ಶುರುವಾತನು ಅಂದ ಐತಿ ಯಾನು ತೋರಾತಿ ಲೆಂಚ ಬಣ್ಣಗೆ ಎಂಚ ನಮ್ಮಲ್ಲ ಬುದ್ಧಿವಂತಿಗೆ ಖರ್ಚು ಮಲ್ಪೋಡು ಅಂದ ಈ ಪಳ್ಳಕನೆ ತಾರದ ಮುದ್ದೆಲ್ಲ ಗೊಬ್ಬರ ಪಾಡುವೇರು ನೀರು ಪಾಡುವೇರು ಯಾನಕ ಅಡಿಯೇ ಬೇರು ಉದ್ದ ಬಿಡ್ತೀನಿ ಓ ಬೇರೆ ಒಡೆ ಮುಟ್ಟ ಬೋತುನ್ ಗೊತ್ತುನ ಒಡೇಟ ఆయన ತಾರದ ಮುದ್ದೆಲ್ಡು ಉಂಡು ಅಂಚ ಬಕ ನಿನ್ನ ಬೇರು ಪೋಯ್ನವಲ್ಲಿ ಅಡಿ ಬಿಟ್ಟ ತಾರೆಡ ದುಂಬೆ ಬಂತೆ ಒಂತ ಈ ತಿನ್ನು ಒಂತ ಎಂಕು ಕೊರುನ್ ಅವ ಎಂಕಲ್ ಎಂಕಲ್ ಪಾತೇರು ಅತಿ ಅಂಚ ಕುಲ ತೊಲೈ ಬಕ ನಿಕ್ಕಿ ಸೇವತ್ತಡ ಎಂಜಿನ ಕಂಗು ಬುಲ್ತೋ ಇಂತಿನ ದಾಯಿಂದ ಗೊತ್ತಾಡ ಅವತ್ತು ಕೈತಾಲಿತ್ರ ಮೂಜಿ ಕಂಗು ಪೊಲಿನೇತ ಕೋಡೆತ್ ಮರಂತ ಬರ್ಸವು ಅಂದ ಐಕ್ ಈ ಕಂಗು ಬುಲ್ತೋ ಇಂತಿನ ಗಾಲಿ ಬತ್ತನೆ ಎಲ್ಲ ಪೊಲಿ ಪಾಪಾತಯ ನಮ್ಮ ಬೇನೆ ಊರ್ದಕ್ಲೆ ಗೊತ್ತಾಪುಡ ಜನಕಲೆ ಗೊತ್ತಾಪುಡ ಎಂಕು ಮಂಡೆ ಎಂಚ ಇತ್ತಲ್ಪ ದೇವಸ್ಥಾನ ಬ್ರಹ್ಮಗಳ ಸಾರಾಗೆತ್ತ ಆಯ್ಕೆ ನಿಕ್ಕದೆ ಮಂಡೆ ಹೆಚ್ಚ ಖುಷಿ ಉಂಡು ಊರುಡೊಂಜಿ ದೇವಸ್ಥಾನ ಆಪುಣ ಎಂದು ಖುಷಿ ಉಂಡು అంటే ಎಂಕು ಪೋಡಿಗ್ಯಾರ ಶುರುವಾತಂಡು ಅವುಂಡ ಈ ದೇವಸ್ಥಾನಗೂ ದೈವಸ್ಥಾನಗೂ ಮಾತ ಈ ಬಾಕಿಲು ಮಲ್ಪೆರೆ ಮನೆ ಮಂಚವು ಮಲ್ಪೆರೆ ಕಂಡಿ ಮಲ್ಪೆರೆ ಪುರುಂಡತ ಐಕ್ ಪುರ ಈ ಪೆಲತ್ತಮ್ಮರನ್ನೇ ನಾಡೊಂದು ಅರ್ಪಣತ್ತ ಅತ ಬಾಕ ಐತಿ ಪುಣ್ಯಾತ್ಮೆ ಮಾರೆ ಹೆಚ್ಚಿನ ಪುಣ್ಯ ಅಂತ ಮೂಲೆ ಮುರಲ್ಲ ರಡ್ಡು ಜನ ಫೋನ್ ಅನ್ಪಣಿ ದೀತೆ ಉಳೈ ಟೊಳ್ಳಿಪ್ಪತ್ತು ಗಟ್ಟಿಪ್ಪ ಈ ಗಡಿ ವಿಡಿಯೋ ಪಡಿಸಿ ನೀನ್ ಅನ್ಕೊಳ್ಳೋ ಅತ್ತಿ ಈ ಅತ್ತ ಈ ಪುಣ್ಯಾತ್ಮೆ ಈ ತುಲಗೆ ನೀನು ಒಯ್ಕ ಮಾತ ಉಪಯೋಗ ಮಲ್ಪುಜೇರು ಅಲ್ಲ ಆ ದೇವಸ್ಥಾನದ ಮುಟ್ಟಿಕಲ್ಲು
ನಿನ್ನವೆತ್ತವು ಬೊಕ ಬಕ ದಾರಂದ ಏರ್ನವು ಬೊಕ ನಿನ್ನವೆತ್ತವು ಆಯ್ತಾ ಮಾಡಿ ಏರ್ನವು ಎನ್ನೈ ನಿನ್ನವೆತ್ತ ಎನ್ನ ಅವಸ್ಥೆ ತುಲ ಮಾರೆ ಇಲ್ಲಾಡ್ ಏರೆಗಾನ್ಲ ಊರುಡೊಂಜಿ ಉಸಾರಿಜ್ಜಿಂದು ಗೊತ್ತಾಂಡ ಎನ್ನತ್ತಿಗೆಲ್ಲ ಬಡ ಬಡ ಬಂಡ್ರೆ ಶುರು ಆಪುಣ್ ಮಾರೆ ದೇವಡ ಕಡ್ಪುಣು ಎಲೆತ್ತ ಮಾರೆಯ ಐಕ್ಲೇನು ಪೊತ್ತಾರೆ ಮಾತ ಬುಡು ಈ ಜೋಕಲ್ನ ಪದ್ರ ತುಲಾಗೆ ನಮ್ಮ ಅತ್ತಿಗೆ ಮಣ್ಪೆಂದ ಕುಲ್ತೊಂಜಿ ಪುಕ್ಕು ಕೊರ್ಕಂದ ಬಣ್ಣಾಗ ಸಾಲೇ ಬೋಪಿನ ಜೋಕುಲಿ ಕಲ್ಲುಡಾಗ ಹಾಕುಣು ನಿಕ್ಕಲೆ ಡೌಡ್ ಏನೇನು ಯಾವ ನಿನ್ನ ಕುಕ್ಕಳ ಬಾರಿ ರುಚಿ ಉಂಡು ಬನ ಇತ್ತೀರಿ ರುಚಿ ಸಾವು ರುಚಿ ತಿನ್ನೇರ ಬಿಡೋಡೆ ಈ ಮಾತ ಮುಂದು ಮಾತ ಬರ್ಬಿಡತ್ತೆ ಅಲ್ಲ ಅಲ್ಲ ಪಕ್ಕಿಲು ಮಾತ ಅದು ಒಂದು ಉಪಕಾರ ಅಂತ ಪಕ್ಕಿಲೆಗ್ ಇತೆ ಚನಿಲ್ ಮಂಗಿ ಬರವತ್ತೆ ನಡು ಫಿಲಕ್ ಆಯ್ತಿದೆ ಒಬ್ಬಜ ಅಂದಿಯ ಅಂಡಲ್ ಒಂಜಿ ಬೇಜಾರಂಜಿನ ಗೊತ್ತುಲ್ಲ ಈ ಒಂಜಿ ಆಲೋಚನೆ ಮಲ್ಪು ನರಮನೆಯ ಜೀವನಗೂ ಅಗತ್ಯ ಬೂರ್ನು ನಮ ಅಂದತ್ತ ಬನಗೆ ನಾ ಪುಟ್ಟಿನ ಚಿತ್ತಿನ ಬಾಲೆ ಗೊಂಜಿ ತೊಟ್ಟಿಲು ಏರಿನ ವಾಡ್ನು ನವಾಡ ಏನೋ ನಮ್ಮ ಏನನತ್ತ ಅತ್ರ ನಿನ್ನನತ್ತ ಮಾತ ಬಿಡು ಆ ಬಾಲೆ ಚೂರು ಮಲ್ಲೆ ಅನಗ ಮೀಪ ಅನಗ ಮನೆ ಏರ್ ನಾವು ಅವು ನಮ್ಮ ಅತ್ತವು ಕಾರ್ದಾಡಿ ಕೊಂಜಿ ಪಿರಡೊಂಜಿ ಕುಲ್ಲರೆ ಆತ ಬಿಡು ಶಾಲೆಗೆ ಪೋಣಗ ಶಾಲೆ ಡೌಲ್ ಕುಲ್ಲರೆ ಏರಿ ನಮ್ಮ ಅತ್ತ ಬರೆಪಿನ ಅವು ನಮ್ಮ ಅತ್ತ ಮಾತೆಕ್ಕಲ್ಲ ನಮ್ಮ ಮರೆ ಇಟುದು ಸೈನಟಲ್ಲ ನಮ್ಮ ಬೋಡು ಎಂಕು ಮುದೆಲ್ ಪೂರ ಕಾರ್ದಲ್ಪ ಬೇನೆ ಅಪ್ಪನೆ ಅಂದೆ ಎಂಚ ಕೋಡೆತ್ ಮರಾಣಿ ಚೆಕ್ಕೆ ಕೊಡುತ್ತನೆ ಬೊಕ್ಕ ಮಾತೆ ಓಮೋಗುಗೆ ಓಮೋಗು ಗಣೋಮೋಗು ಗಣೋಮೋಗು ಪಜ್ಜಿ ಚೆಕ್ಕೆ ಬೋಡುಂದು ತುಯ್ಯನ ಇರೆ ಚೆಕ್ಕೆ ಚೆಕ್ಕೆ ಎನ್ನ ಲಂಚಿನ ಇರಗೊಣಪಿನಿ ಅವಳು ಪೂಜೆ ಸತ್ಯರನ ಪೂಜೆಗೆ ಪೂಲಿ ಬಾಡ್ನು ಮಾರ್ರೆ ಕಲಸಗು ಆತಲ ಚಪುಟೋಸನಮ್ಮ ಅದೇ ಕೂಲಿದ ಕಲ್ಯಾಣ ಬೋಡು ಮಾರೆ ಹೆಚ್ಚಿನ ಅವಸ್ಥೆ ಮಾರೆ ಅತ್ಯ ನಮ್ಮ ಈತ ಮಾತ ಕೊರ್ಪಾತ ಮಾರೆ ನಮ್ಮನ್ನು ಸರಿಟ್ಟು ಬದುಕರೆ ಬಿಡ್ಪೇರ ಈ ದಾದ ಅಲ್ಪ ದಾ ಅವ್ ತುಲ ಪಿರತಿರ್ಗು ತುಲ ಏರಾವರಿ ಕೊಡಲಿ ಬತ್ತೊಂದು ಬಲ್ಲ ಬತ್ತೊಂದು ಬರೋದುಲ್ಲಿ ಬೀಜುನ ಗಾಳಿಗೆ ಮೋಲನೆಯಾದೆ ತೋಜುನ ದೇವಿರೆಯೇ ಬೀಜುನ ಗಾಳಿಗೆ ಮೋಲನೆಯಾದೆ ತೋಜುನ ದೇವಿರೆಯೇ ಭೂಮಿಡು ತೋಜುನ ದೇವಿರೆಯೇ ಮರಕುಲು ತೋಜುನ ದೇವಿರೆಯೇ ಮರ ಉಂಡು ಸೇಕು ಒಂದು ಪೆಲತ್ತ ಮರ ಉಂಡತ್ತ ಎನ್ನ ಅಜ್ಜಿನ ಅಮ್ಮೆರ್ನ ಇಲ್ಲು ಸುಳ್ಯ ಅಲ್ಪಡ್ದು ಕೊಣತ್ತನ ಪೆಲಕ್ಕಾಯಿ ಐತ ಪೆಲತ್ತಾರಿಂದ ಹಾಕದು ಒಂದು ಆತನಾಗೆ ಸುಳ್ಯದ ಮರ ನಂದು ಸುಳ್ಯದವು ಮಲ್ಪದಾತು ಒಂದು ಬುಕ್ಕು ಸುರತ್ಗಳು ಡೋಲ ಅಂಗಡ್ಡು ದೆತ್ತು ನನಗೆ ದೆತ್ತೊಂದು ಐತ ಕುರಂಟ್ ಒಂದು ಹಾಕದ್ರ ಇದು ಮರ ಲಾಯಕುಂಡು ಮರ ಸಪೂರನ್ಲ ಮರ ಬಲ್ಯಾವ ಯಾವ ಎಂಜಿನೆ ಎಂಕ ಪಕಸು ಮಾಡ್ರಂಡೆ ಅಂಚ ತೀರಿ ಪತನೋರ ಏರಿತೆ ಮಲ್ಪುಂದ ಹೋಯ್ನಿ ಪೂರ ಈ ಐನೆಟ್ಟು ಬರಡವು ಏನೇನ ಮಗ ಏನ್ ವೈಟ್ಲಾಜಿ ಬರ್ಬೇನ್ ಬೇಗ ಐನು ಗಡಿ ಪಾಡ್ನಾಗ ಒಂಜಿ ಜಾಗ್ರತೆ ಮರೆ ಮಾಡಗ ಬೂರನ್ ಲೆಕ್ಕ ಸರಿ ತೂವನು ಒಯ್ನಿತೆ ನೀನು ಕುಕ್ಕದವನಕ್ಕು ಹೋಗುಲಾವು ನಿಕ್ಕು ನಿಕ್ಕು ಕುಕ್ಕಾವ ನಿಕ್ಕು ಕುಕ್ಕಾವ ಗಡಿ ಪಾಡ್ರ ಕುಕ್ಕಾವು ಮರ ಅವ ಇರೆಗೆ ಮರ ಹೆಂಗ್ ಮರ ಪತಾನ ಅಕ್ಕಿ ಕುಕ್ಕದ ಮರಕ್ಕ ಮಾಡಿದ್ ಗಾಡಿ ದಿಕ್ಕನೋ ಇಕ್ಕ ಗಾಡಿ ದಿಕ್ಕ ಒಯ್ಕಲಾವ್ ಗಡಿ ದಿಯ ಅಂಡಾಂಡು ಒಯ್ಕಂದ್ ಎನಡಗೆ ನೆಂಜನೆ ಮರಟ್ಟಕ್ಕೆ ಎಂದ ಗಡಿ ದಿಪ್ಪುಣ್ಣ ಮರಂದು ಆಯ್ತಾ ನನಗೆ ಮರಂದು ಆಯ್ತಾ ಏರೆಗ್ಯಾ ಮರಂದು ಆಯ್ತಾ ಕಡ್ಪುಣ ಮರ ಕುಕ್ಕುದಾವೆ ಹಾವು ದನಿಕ್ಲೆ ಮರ ಒಂದು ಆಯ್ತಾ ಮರ ಅವೇ ಮರ ಒಂದು ಆಯ್ತಾ ಈ ಕುಡ ಕುಡ ಕೇಂದ್ರ ನಿಕ್ ಮರತ ಮುದ್ದೆಲ್ದ ಹಾಕುವ ನಿಕ್ ಮರ ಒಂದು ಆಯ್ತಾ ಮರ ಅವೇ ಹಾವು ಗಡಿ ದಿಪ್ಪಣದ ಬಗ ಗಡಿ ದಿಲ ಗಡಿ ದಿಪ್ಪಣದ ದೀಲ ಅವರ ಕೇಂದ್ರಂಚಿ ಸಾವಳಿ ಮತ್ತಂಗ పసుకుల కులకు పోనుని కొర్పిన పొసబలదానిలుగి నెనెతిది మళ్ళను బలని కొర్పిన దిశదని శక్తిలుగి మరకులు దిశదని శక్తిలుగి ಬೀಜುನ ಗಾಳಿದ ಮೂಲನೆಯಾದು ತೋಜುನ ದೇವಿರಿ ಸಾಜೊದ ಬದುಕಿಗೆ ತ್ಯಾಗೊದ ಬೊಳ್ಪು ಮಾಜಂದಿ ಮರಕುಲು ಇಂಕುಲು ಮಾಜಂದಿ ಮರಕುಲು ನಿನ್ನ ಪತೊಳ್ಳಿ ಇರುಚುರು ಅವೇ ಎಂಕು ಬಿಡ್ಚು ಮಾರೆ ದೋಸೆ ಆಯ್ತಾ ದೋಸೆ ಅತ್ತೆ ಈರೆಗೊಂಜಿ ಸೇವೆ ಗೊತ್ತಾಣ ಆಯ್ತಾ ಹಾಗೇನಿತ್ತ ಕಡ್ಪುಳ ಬಂಡದು ಪೋಯ್ಜ ಅಂದು ಎಂಕ್ಲಗೆ ಮರ ಕಡ್ತನ ದೋಸಾರ ಪೂಜತಿ ಹೌದೇನೆ ವಿಷಯ ಅಲ್ಪಪ್ಪುನು ಏನಾರ ಕೂಡ ಮುಜಿ ಮುಜಿ ಸರ್ತಿ ಲೆತ್ತಿಗೆಂಜ ಮಾಜನ ಮರ ಒಂದು ಏನ್ ಮಣ್ಣಿಡ್ದು ಕಳ ದನಿಕ್ಲೆ ಮರ ಒಂದು ಎತ್ತ ಮರ ಒಂದು ಎತ್ತ ಮರ ಒಂದು ಎತ್ತ ಅಂದೆ ಹೌದಾ ನಮ್ಮ ಮೂಜಿ ಸರ್ತಿ ಲೆತ್ತದ ಮರತ ಎದುರುಂತದ ಒಂದು ಎತ್ತ ಬಣ್ಣಗ ಐತ ಎಂಚಿನ ದೋಸ ಆಗ್ಬೋಪ್ ನಾ ಅವೇ ಬನ್ಪೇತ ಅಂಚ ಆ ದೋಸ ನಂಕ ಬರ್ ಪೂಜಿ ಕಾಸು ನಂಕ್ ಅಂಚ ದುತ್ತೆ ಅಕಲ್ ಮಾತ ಆಂಡು ಪಿಕ್ಕಾಸ್ ಮಾತ ಪಾಡ್ದು ಸಾಧಾರಣ ಆಯ್ತಾ ಮುದೇಲ್ ಮಾತ ಬುಡ್ಪಾದೇರಿ ನನ್ನಿತ್ತೆ ಗಜ ಮಾತ ಮರ ಎಡ್ಡೆಂಡು ಮಾರಿದೆ
ಛೇ ಬೆಳತ್ತ ಸದ ಎಡ್ಡೆ ಬುಲೆತ್ತನ ಮರ ಇದೊಂಜಿ ತುಂಡು ತೂ ಓಡೊಂಜಿ ಸಾಯಿಬೆರ್ರ ಬಾತೆರೋಡು ಎಲ್ಲಂಜಿ ಟ್ಯಾಪು ನಂಡೊಂಜಿ ಜನ ಕಡ್ತನ್ ನಂಡೊಂಜಿ ತುಂಡು ದಿಕ್ಕೋತ ಅಪ್ಪ ಗಡಿ ದಿಕ್ಕತ್ತ ಓ ನರಮನೆ ಯಾದ ಬೇಲೇನು ಮಲ್ತೊಂದುಲ್ಲ ಈ ದಾದ ಮಲ್ಪುಂಡು ಕಾಡ್ಪುಣ್ಣು ಬಂಜಿದ ಬಡಿಕೆಗೋಸ್ಕರ ಹಾ ನಿನ್ನ ದನಿಕುಲು ಬಂಡೇರು ಬಡದು ದುಡ್ಡುನು ಗೆತ್ತೊಂದು ಎಂಕಲೇನು ಕಡ್ಪರೆ ಬತ್ತ ಅಂದೆ ಉಂಟು ಒಂತೆ ಸಮಾಧಾನ ಗೆತ್ತೊಂದು ದಾನೆ ಎಂಕಲೇಡ್ದು ನಿಕ್ ದಾದ ಅನ್ಯಾಯ ಆತನ ಬಣ್ಣ ಎಂಕ ಅನ್ಯಾಯ ಆತಿಜಿ ಮಾರೆ ಎಂಕ ಬಂಜದಿಂದ ಜೋಡ್ಚ ನಿಕಲ ಕುಲಕ್ಲೆಗ್ ಬೋರ್ತಿನಾತ್ ಎಂಕುಲು ಪ್ರಯೋಜನಗ ಬತ್ತಿನಕುಲು ಅಂದೆ ಅಂದತ್ತ ಬಣಿಗೆ ಶುದ್ಧವಾಯಿನ ಚಿತ್ತಿನ ಗಾಲಿನ ಕೊರಿಯ ಬಚ್ಚೆಲ್ಡು ಬತ್ತಿನ ಚಿತ್ತಿನ ಪೊರ್ತುಡು ಎಂಕಲ ಕಾರ ಮುದೆಲ್ಡು ಎಂಕುಲು ನಿರೆಲ್ಲನು ಕೊರಿಯ ಒಂದು ಮಾತ ಮದತದ ಬುಡಿಯನ ಈ ಎಂಕುಲು ವಾತಪ್ಪುನು ಮಲ್ತಿನ ಎಕ್ಕಬೋಸ್ಕರ ಎಂಕಲು ಕೆರೊಂದುಲ್ಲ ಸರಿಯಾದ ಆಲೋಚನೆ ಮಲ್ಪು ಅತ ಬೆಲತ ಮರ ಅತ್ತು ಕುಕ್ಕದ ಮರ ಈ ಒಂದು ಆಲೋಚನೆ ಅಲ್ಪು ಹಾ ನರಮ್ಮಣಿ ಬೋಡ್ತನಾತ್ ಈ ಪ್ರಪಂಚದ ಉಪಯೋಗ ದೆತೊಂಡ್ವಿ ಅಂಡ್ ಆಯರ್ದ ದಾನೆ ಉಪಯೋಗ ಅಂಡ್ ಬಕ್ಕ ನಮ್ಮ ತುಲ ಸ್ವಾರ್ಥ ಇಜ್ಜಂದೆ ಅನ್ ನಂಕ್ ನೀರು ಪಾಡುಜೇರು ಅನ್ ಗೊಬ್ಬರ ಪಾಡುಜೇರು ಪ್ರಕೃತಿ ಇಡಿತ್ತನೆ ನಮದೆ ತೊಂದು ಮುಗ್ಲೆಗ್ ಶುದ್ಧ ಗಾಲಿ ಕೊರೊಂದು ತಿಣಿಯರ ಪಂದು ಕೊರೊಂದು ಪೂರ ಉಪಕಾರ ಆಪಣೆನ್ ಮಾತಾ ಕೊರಿಯ ಆಂಡಲ ನಮ್ಮ ಮುಕುಲ ಸ್ವಾರ್ಥಗ ಬಲಿಯ ಒಂದಿಲ್ಲ ಇತ ಲೆಕ್ಕ ಪಾಡು ಮಾತ ಮುಗುಳು ಮರನ ಕಡ್ತೇರಿಂದೆ ವನ್ಕ ಎಲ್ಲ ಕಾಲ ಕಾಲಗು ವರ್ಷ ಬರುವ ಮುಗುಳಿಗೆ ಶುದ್ಧ ಗಾಲಿ ತಿಕ್ಕುವ ಬರಂದನ ಕಾಯಿಲೆ ಬತ್ತದ ಮುಗುಳು ಸಯ್ಯೇರ ಸೀಕ ಸಂಕಟ ಬರಂದ ಅತ್ತ ಬೊಕ ಐ ಮರಕ್ಕು ಗಡಿ ದೀತೋಡು ಪೂರ ಅಧಿಕ ಪ್ರಸಂಗಿ ಐರ್ನ ಚಟ ಉಂಡು ಮರಕ್ಕು ಐಟತ್ತು ಬಾಲಕಲ ಮರಕುಲ್ನ ಅಧ್ಯಕ್ಷೆ ಅಂತ ಅಂತ ಅಧ್ಯಕ್ಷ ಎಂದುವ ಮಗ ಅಪಗ ನನ್ನ ನಿಕ್ಕೆ ಕುಕ್ಕದ ಮರ ಕಾರ್ಯದರ್ಶಿ ಅಂತ ಅತ್ ಬೇಜಾರ ಇಕ್ಕತ್ತು ಈ ಕಡ್ತನಿಗಳ ಬೇಜಾರತ್ ಎಂಕ್ಲೆಗ್ ಎಂಕ್ಲ ಜಾತಿದೇನೆ ನಿಕ್ಲೊಟ್ಟಿಗೆ ಸೇರ್ದಿ ಎಂಕ್ಲೇನ್ ಕಡ್ಪೆರ ತುಪ್ಪೆತ್ತ ಅಂದ್ ಬೇಜಾರ ಈ ಪದದಿನ ಕೈಟ್ ಪದದಿನ ತುಲ ಕುಡಾರಿ ಐತ ಕಡೆ ಏರಿ ಅವು ಎಂಕಲ್ಲ ಜಾತಿದವಲೆ ಎಂಕ ಅವು ಬೇಜಾರ ಜಾತಿದವಲೇ ಈ ನಮ್ಮನೆ ಪಗೆನಕುಲು ಇತ್ತೇರಿಂದಾಂಡ ನನ್ನ ಪ್ರಪಂಚ ನಡಪುನು ಎಂಚ ಎಂಕುಲು ಒರಿಯುನು ಎಂಚ ಎತ್ತ ಬಗ್ಗೆ ಚೂರು ಆಲೋಚನೆ ಮಲ್ಪ ಮಾನವ ಅತೆ ಬಕ್ಕ ಎತ್ತೆ ವಿಷಯ ಮಾರೆ ಯಾನ್ ಈತಿನೇಟಲ್ಲ ಮರ ಕಡುಪುನೇನೆ ಅತ್ತಂದು ಎಂದೆತ್ತ ಬಗ್ಗೆ ಚೂರ್ಲ ಆಲೋಚನೆ ಮಲ್ತೇಜಿ ಆ ಮರ ಪಣ್ಣೊಂಜಿ ಎಟ್ಟು ವಿಷಯತೆ ತುಲೆ ಎನ್ನ ಕುಡರಿದ ಕಡೆಲ ಮರ ಅತ್ತೆ ಅವು ಪನ್ಪುನು ಬಿಂದು ಈ ಮರಕ್ಕೆ ನಿನಕ್ ಬೇಜಾರಾಯಿನಿ ಅಯ್ಯ ಕಡುಪುನಗ ಬೇನೆ ಅಂಡ ಅಂದ್ರೆ ಐಕ್ ಅವು ಪನ್ಪುನ ಅಯ್ಯ ಕಡುಪುನಗ ಬೇನೆ ಏನತ್ತೆ ನಮ್ಮಾಯನ ಅಕ್ಕಳೊಟ್ಟಿಗೆ ಸೇರ್ದು ನಮ್ಮನ್ನು ಕಡುಪು ಎತ್ತ ಅವು ಬೇಜಾರಾಪುನು ನರಮ್ಮಣ್ಣಿ ಲಂಚನೆತಿ ಬುಕ್ಕ ನಮ್ಮ ವಿರೋಧಿವರಿ ನಂಗೆ ಉಪದ್ರ ಮಲ್ತನ ನಂಗೆ ಅನ್ಯಾಯ ಮಲ್ತನ ಬೇಜಾರಾಪುಜಿ ನಮ್ಮ ಮಕ್ಕಳ ಅಕ್ಕಳೊಟ್ಟಿಗೆ ಸೇರ್ದು ನಮ್ಮನ್ನು ಮಡಿಪೇರೆ ತುಪೇರೆ ತಪ್ಪಗ ಬೇಜಾರಾಪುನು ಬೇಲೆ ಬುಡಿಯೇ ಮರ ಕಡುಪುನ ಬೇಲೆ ಇದ್ದಿ ಯಾನು ಉಂತಾಯ ಓ ಸೇಕು ಮರ ನೆಲೆಪ್ಪು ಕುಟುಂಬದ ಭೂತಲೇಬರು ಆತಿಜ ಜನಿಕ್ಲೆ ನಿನ್ನ ಆತಿಗೆ ಮರ್ಲೆರ್ಲೆಕ್ಕ ಪಾತೇರ್ ಬಾ ಮಾರೆ ಒರ ಬಲ್ಲು ಕಟ್ಟೆ ಬಾ ಕುಡರ ಬಲ್ಲು ಬಿಚ್ಚ ಬಾ ಕುಡರಿನ ಪುರ ಮರ್ತೊಂದು ದಾದ ಎಂಜಿನ ಕಡ್ಪ್ಯ ಮರ ಕಡ್ಪ್ಯ ಯಾನ್ ಕಡಪುಜಿ ಯಾನ್ ಕಡಪುಜಿ ಮಗ ಪಣವ 5,000 ಬಂತ ಐನೇರಿಗೆ ನಿನ್ನ ಅಮ್ಮಗ 5,000 200 ಸೇರದು ಹೀರೇ ಕೊರ್ಪೆ ಅವು ಈರ್ನ ಬಂಡಾರುಡೆ ಇಪ್ಪಾಡೆ ಯಾನ್ ಮಲ್ಪುನ ಬೇಲೆನು ಉಂತಾಯ್ನ ಅಂದ್ ಮರ್ಲೇದಕ್ಕೆ ಈ ಮರಕ್ಕುನ ಬಿಲೆ ಗೊತ್ತುಂಡೆ ಭೂಮಿ ಲೋಕದ ಅಪ್ಪೆ ಭಾಮಿತದ ಬದುಕುವಿರ ಬಾಮಿತದ ಬದುಕುವಿರು ಸ್ವಾಮಿ ದೈವೋಲೆ ಶಕ್ತಿಲಾದ ಭೂಮಿ ಲೋಕದ ಅಪ್ಪೆ ಬಾಮಿತದ ಬದುಕುವಿರು ಸ್ವಾಮಿ ದೈವೋಲೆ ಶಕ್ತಿಲಾದ ನೇಮ
ಮೈ ಮೆನೆದಾಂತೆ ಭೂಮಿಗೆ ನಿರಲಾದು ನೇಮ ಮೈ ಮೆನೆದಾಂತೆ ಭೂಮಿಗೆ ನಿರಲಾದು ಕ್ಷೇಮ ಕೊರ್ಪಿನ ದೇವರಾದು ನೇಮ ಮೈ ಮೆನೆದಾಂತೆ ಭೂಮಿಗೆ ನಿರಲಾದು ಕ್ಷೇಮ ಕೊರ್ಪಿನ ದೇವರಾದು ಭೂಮಿ ಲೋಕದ ಗಪ್ಪೆ ಭಾಮಿಸಿದ ಬದುಕುವೆರು ಸ್ವಾಮಿ ದೈವೊಲೆ ಶಕ್ತಿಲಾದ ಆಯ್ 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 ಮರಗಡ ಪೂಜಿ 5,000 ಪಾತೆರ 5,000 ಈರ್ನ ಕಾಸದ ಮೊನೆ ತೂದು ಯಾನು ಎನ್ನ ಜೀವನನು ಯಾನು ಹಾಳು ಮಲ್ಪೆರೆ ತಯಾರಿದ್ದಿ ಎಂಚಿನ ನಿನ್ನ ಜೀವನ? 5,000 ಬೊಡ್ಚಿ ಇರ್ನ ಮುಕ್ಕಾಲ ಬೊಡ್ಚಿ ಇರ್ನ ಬೇಲೆಲ್ಲ ಬೊಡ್ಚಿ ದೈ. ಇನ್ನಿಡ್ದು ಬುಕ್ಕ ಮರ ಕಡ್ಪುನ ಬೇಲೆ ನಾನು ಬುಡಿಯೆ ಮರ ಕಡ್ಪುನ ಬೇಲೆ ಬುಡಿಯ ಬಣ್ಣ ಬಂಜಿಗೆ ಮನ್ನ ತಿನ್ಪಣ ಯಾನು ಎಂಚಿನ ಅಲ್ಲ ತಿನ್ವೆ ಎಂಕ ಅಂಚಿತ್ತಿನ ಬದುಕೆರೆ ಬಂಗಾಂಡ ನಟ್ಟದ ಅಲ್ಲ ತಿನ್ವೆ ಇದ್ದಿನ ಒಲ್ಪಲ್ಲ ನೀರ್ಗಳಾಗಿದ್ದು ಸೈವೆ ಅನ್ನ ಮಾರ ಆಯ್ತ ಮರ ಕಡ್ಪುಜಿ ಮಣ್ಣ ದಾಯಂದು ಬೋಡುತ್ತ ಮರ ಕಾರಣ ಬೋಡುತ್ತ ದನಿಕುಲೆ ನೀ ಮರ ದೈ ಬಣ್ಪುನ ಅವುಲ ಒಂಜಿ ಜೂವತ್ತು ನಂಚಿನ ಒಂಜಿ ವಿಷಯಗಳು ಅಂದೆ ಅಂದು ನಮ್ಮ ಲೆಕ್ಕನೆ ಐಕ್ಲ ಜೂ ಉಂಡು ಅಂದ ಅಂದು ಅವು ಬುಡ್ಲಿ ಈ ಮರ ಬಂಡದ ನಮ್ಮ ಪ್ರತಿಯೊಂದು ಸಸಾರ ಹಾಕೋಕದ ಮರ ಆ ಪೆಳತ್ತ ಮರ ಅಂತ ಐತ ಬಿಲೆ ಗೊತ್ತುಂಡೇ ಇತ್ತೆ ಭೂಮಿ ಒಂಜಿ ಫಲವತ್ತಾದ ಇಪ್ಪೋಡು ನಾಂಡ ಮರ ಬೋಡು ಐತ ಬಜಕ್ಕರೆ ಬೂರುಂಡು ಅವು ಕುರಿಪುಂಡು ಐಟ್ ನಕ್ಕುರು ಅಂಚಿತ್ತಿನ ಮಾತ ಆಪುಂಡು ಮರೊಟ್ಟು ಪಕ್ಕಿಲು ಕುಳ್ಳುಬ ಪಕ್ಕಿಲು ತಿಂದು ಒಲ್ಪಳ ಕೊಣತದ ಪಾಟ್ ನಾವು ಅವು ಗೊಬ್ಬರ ಆಪುಂಡು ಐಡ್ದು ಬುಕ್ಕ ಐಟ್ ಈ ಭೂಮಿ ಫಲವತ್ತ ಆಪುಂಡು ಅಂದ ಭೂಮಿ ಅಪ್ಪೇನ ಅಪಗಾಂಡ ಪೊರ್ಲುಡು ಒಂಜಿ ಸುಸೂತ್ರವಾದ ಸಾಂಕು ನಂಚಿನಕ್ಕಲು ಏರಿಂದು ಕೆಂಡ ಮರಕ್ಕುಳು ಸುಲಾಪಡೀರೆಗೆ ಅರ್ಥ ಆಪ್ಲಕ ಪನ್ಪೇನೆ ಮರಕ್ಕುಳು ಒಂಜಿ ದೈವ ದೇವೇರ್ನ ನಿಲೆ ಒಲ್ಪ ಅಂದ್ಕೆಂಡ ಅವು ಮರೊಟ್ಟು ಅಂದ ನಮ್ಮ ನಂಬುನಂಚಿನ ದೈವ ದೇವರೇನೆ ಒಂಜಿ ಪೊರ್ಲುಡು ಒಂಜಿ ಮಂಚವಡು ಕುಲ್ಲ ಒಂದುತ್ತಿನ ಐಕ್ಲ ಎಡ್ಡೆ ಮರ ಬೋಡು ಬುಲೆತ್ತು ತಿರ್ಲುತ್ತಿನ ಮರ ಅವಡು ದಾಯ ಪಂಡೇರು ಗೊತ್ತುಂಡೆ ತಿರ್ಲುತ್ತಿನ ಮರ ಮಾತ ಆದ್ ಅವು ಒಂಜಿ ಸೈಯೊಂದು ಬಣ್ಣಗ ಐನು ಕಡ್ತದ ಐಟ್ ಮಲ್ತನ ಮನೆ ಮಂಚವಡು ನೆಲೆ ಹತ್ತಿನ ಮಾತ್ರ ದೈವ ದೇವರನ ಕಲೆಗ್ಲ ಶಕ್ತಿ ಇಪ್ಪುನು ಅಂದ ನಮ್ಮ ಐತೆ ಐನು ಬುಡ್ತದ ಅನಿಕುಲೆ ಈ ಇಂದು ತುಲೆ ಈ ಮರ ಒಂಜಿ ಸರಿಯಾದ ಒಂಜಿ ತೂಳೆಗೆ ಅವು ಕಣ ನೀರು ದೆತ್ತೊಂದುಂಡು ಅಂದ ಪಿಂಚಿನ ಎಂಕುವ ಭಾವನೆ ಎಲ್ಲ ತೋಜಿ ಈರೆಗ್ ಭಾವನೆ ತೋಜಿ ದಯಪಲ್ನೆ ಈರೆಗ್ ಕಾಸದ ಒಂಜಿ ಭಾವನೆ ಗೊತ್ತಾಪುನು ಬುಡ್ಡ ಇಂಚಿತ್ತಿನಕ್ಲ ಭಾವನೆ ಗೊತ್ತಾಪುಜಿ ಪ್ರತಿ ಒಂಜಿ ಜೂವ ಇತ್ತಿನಕ್ಲ ವೇದನೆ ಸಂವೇದನೆ ಬಣ್ಪುನ ಉಂಡು ಬಣ್ಪುನ ನಮ್ಮ ತೆರಿಯೋ ನೋಡು ಅತೆ ಈ ಮರಕುಲೇನು ಸರಿ ತೂಲೆ ಒಂಜಿ ಇಂದಟ್ಟು ಎಂಚಿನ ಮಾತುಂಡು ದೈವ ದೇವರಿನ ಶಕ್ತಿ ಉಂಡು ಅಂಚಂದು ಬಡವುಗು ಒಂಜಿ ಪೊರ್ತು ನುಪ್ಪುದ್ದನ್ನಕ್ಲ ಪೆಳಕಾಯಿನ ತಿಂದಿದ್ದು ಐತ ಪೆಳತ್ತಾರಿನ ತಿಂದಿದ್ದು ಐತ ರೆಚ್ಚೆನ ತಿಂದಿದ್ದು ಬದುಕೊಂದಿತ್ತೇರಿ ಅಂದೆ ಅಂಚಿಡ್ದು ನಮ್ಮನೊಂಜಿ ಪೆದ್ದೇನ ಅಪ್ಪೆ ಬೇತಾಂಡ ನಮಕ್ ಬಂಜಿಗೆ ತಿನ್ಪಾಯಿನ ಅಪ್ಪೆ ಈ ಮರ ಅಂದ್ ಬಂಡಲ್ಲ ತಪ್ಪ ಒಂದು ಅತೆ ಇಂಚಿಡ್ದು ಕುಕ್ಕುದ ಮರ ತುಳಿ ಕುಕ್ಕು ಬಡವುಗು ಅಗತ್ಯ ಪೂರ್ಣ ಗಣಕ ದಾಳ ತಿಕ್ಕಿದ್ರೆ ರಡ್ಡು ಕುಕ್ಕುದಿಂದ ನಮ್ಮ ಹೊರತ ಬಡವು ತಗ್ಗುಂಡು ಅಂದೆ ನರಮಾನ್ಯ ಆಯ್ನಾಯ ಗೋರಿಯಾಗ ಪುಟ್ಟು ನೆಡ್ದು ಸೈನಾಡೆ ಮುಟ್ಟ ಉಪಯೋಗಕ್ಕೆ ಬರ್ಪುನ ಓವುಂದು ಕೆಂಡ ಮರ ಮಾತ್ರೆ ಈರ್ನ ಕಾಸು ಬರ್ಪುಜಿಯೇ ಪುಟ್ಟಿ ಬೆಟ್ಟಿಗೆ ಒಂಜಿ ಬಾಳೆಹಣ್ಣು ತೊಟ್ಟಿಲು ಬಾಡ್ರ ತೊಟ್ಟಿಲು ಬೋಡು ಒಯ್ತಾ ಮರತ್ತಾವು ಐದುಕ್ಕ ಬಾಳೆ ಒಂಜಿ ಕಲ್ಪೆರೆ ಬಣಗಾಯಿಗೆ ಬರೆಯಾರೆ ಒಂಜಿ ಮನೆ ಬೋಡು ನಂಡ ಒಯ್ತ ಬೋಡು ಮರತ್ತಾವು ಒಲ್ಪರ ತಿನಿಯರೆ ಬೋದು ಕುಳ್ಳುಲೇರಿ ಎತ್ತರಡು ಕುಳ್ಳು ಬರ್ದಂಡ ಇವು ಮಲ್ಪುನೆ ಆಯ್ತಾ ಮರತ್ತಾವು ಮಾತ ಬಿಡ್ಲೆ ಕಡೆಯಕ್ಕೆ ಸೈನಾಗ ಈರ್ನ ದುಡ್ಡುಡೇರ್ಲ ಕೊನದು ಬೊತ್ತ ಬೇರ ಮರೊಟ್ಟು ಬೊತ್ತವನು ಐಕ್ ಬಣ್ಪುನಿ ನರಮಾನ್ಯ ಆಯ್ನಾಗ ಪುಟ್ಟು ನೆಡ್ದು ಸೈನಾಡೆ ಮುಟ್ಟ ಬೋಡಾಯಿ ನಾವು ಮರ ಅಂಚಿತನ ಮರನು ನಿಕ್ಲ ಅಗತ್ಯ ಇದ್ದಂದೆ ಕಡಪವರತೆ ನಿಕ್ಲ ನಾವು ಸ್ವಾರ್ಥಗೂ ಬೋಡಾದು ಶೇಖರ ದಾನೆ ಪ್ರಪಂಚಡು ಮಾತೆರ್ಲ ಪನ್ಪೇರು ಕಾಲ ಹಾಳಾತಂಡು ಕಾಲ ಹಾಳಾತನತ್ತು ದಕ್ಕ ನರಮ್ಮನಿ ಹಾಳಾತ ನರಮಾನ್ಯರ್ನ ಸ್ವಭಾವ ಹಾಳಾತನಿ ಖಂಡಿತ ಪಣ ಉಂಡು ಯಾನೆ ಎಂಕ್ ಬೋಡೈನಾತ ಪಣ ಉಡು ತಿನ್ಪೆ ಪಣ ಉಡಿ ಯಾನ ಬದುಕಬೆ ಪಂಡದ ಯಾನ ಆಲೋಚನೆ ಮಲ್ತೊಂತೆ ಅಂಡ ಈ ಪಂಡಿನ ಪಾತೆರಕ್ಕೆ ಎನ್ನ ಬಾಲ್ಯ ನೆನಪಾಂಡು ಯಾನಿ ಎಲ್ಲಿ ಪುಣ ಪೊರ್ತುಡು ಬಡಪತ್ತದ ಪೊರ್ತುಡು ಉನಿಯರ ನುಪ್ಪಿಜ್ಜಿ ಒಂಜಿ ಪೊರ್ತು ಗಂಜಿವಣಸು ಅವು ಅತ್ತಂದಾಂಡ ಉಂದುವೆ ಪೆಲತ್ತ ಮರತ್ತ ಪೆಲಕಾಯಿನ ತಿಂದಿದ್ದಿಪ್ಪೆ ಉಂದುವೆ ಮರತ್ತ ಕುಕ್ಕುಲೆನ್ನು ತಿಂದಿದ್ದಿಪ್ಪೆ ಅಪಗಂದಾಂಡ ನಮಕ್ ಈತ್ ಪೊರ್ಲುಡು ಉಪಕಾರ ಮಲ್ತನ ಚಿತ್ರ ಮರನು ಅಗತ್ಯ ಇತ್ತಂದಾಂಡ ಅತ್ತು ಪ್ರಪಂಚಕ್ಕೆ ಉಪದ್ರಾಪಣಂದಾಂಡ ಕಡಪುನ ಸರಿ ಅಗತ್ಯ ಇಜ್ಜಂಡ ಇತ್ತ ಒಂದು ಎನ್ನ ಇಲ್ಲದ ಜಾಲ್ದುಂಡು ಎಂಕದಲ್ಲ ಉಪದ್ರಜ್ಜಿ ಆಂಡಲ ಯಾನ ಕರ್ತೊಂದುಲ್ಲೆ ದಾಯಿ ಎನ್ನ ಮಲ್ಲಾತಿಗೆ ಅಪಗಂದಾಂಡ ನಮ್ಮ ಅರ್ಥ ಮಲ್ತೋನಡಾಯಿನ ಎಂಜಿನ ಕಾಲಿ ಮರಕ್ ವೇದನೆ ಸಂವೇದನೆ ಉಂಡು ಒಂದು ಪನ್ಪುನವು ಮಾತ್ರ ಅತ್ತು ಮರ ಪಂಡದಾನೆ ನರಮ್ಮನಿಯಾಗ ದೇವೇರ್ನಕಲು ಕೊರ್ತನ ವರನೇ ಮರ
ಅವು ಅತ್ತನ್ನ ನಮ್ಮ ಮೂಲು ಒಂಜಿ ಕುಕ್ಕುದ ಮರಕ್ಕ ಗಡಿದಿಂದ ಓಡೆ ಮುಟ್ಟದ ಅನಾಹುತ ಆಪುಣು ಪನ್ಪುನ ಅವು ಮುರಣಿ ನಮ್ಮ ತೂತಿ ಜನ ಕೇಂದಿ ಜನ ಮಿತ್ತಿ ಕೇದಾರ್ನಾಥೋಡು ಆ ನಮೂನೆ ಬೊಲ್ಲ ಬತ್ತದು ದೇರೇರ್ಲ ಮುಟ್ರಾವನ್ನಂಚಿತ್ತಿನ ದೇವಸ್ಥಾನ ಕಲ್ಲದಲೆ ಕಂತನಂಚಿತ್ತಿನ ದೇವಸ್ಥಾನನ ಇತ್ತಿನ ಜಾಗೇನೆ ಅಲ್ಲೋಲ ಕಲ್ಲೋಲ ಆವಡುಂದಾಂಡ ನಮ್ಮ ದೇಶದ ತರೆತ್ತಲೆ ಕೈಪುನ ಕೇದಾರನಾಥ ನಡ್ಗೊಡುಂದಾಂಡ ಮುದ್ದೇಳ್ದು ನಮ್ಮ ಮೂಲು ಗಡಿದೀತ ಗಡಿದೀನೆಡ್ದ ಅವ್ರು ಅಲ್ಪ ಅಲ್ಗುಂಡ ಅಪಗಂದಾಂಡ ದೇಶದ ತರೆ ಒರಿಯೋಡುಂದಾಂಡ ಮುದ್ದೇಲೆಡು ಮರಕ್ಕಲು ಒರಿಯೋಡು ಮುರಣಿ ದೇವೇರ ಕೊಲ್ಲಿ ಬನ್ಪಿನ ಜಾಗೇಡು ತುಯ್ಜನ ಭೂಮಿಯೇ ಬಾಯಿ ಬುಡ್ನು ಬಾಯಿ ಬುಡ್ನು ನಮ್ಮ ಮುಲ್ಪ ಮರನು ನಡ್ದು ಮರನು ಬುಳೆಪ್ಪಾದುಂದಾಂಡ ಅಲ್ಪ ಬಾಯಿ ಬಿಡ್ತುವ ಖಂಡಿತವಾದಲ ಇಜ್ಜಿ ಅಪಗಂದಾಂಡ ಅಗತ್ಯವು ಉನ್ಗುದನ ಮರಕ್ಲೇನ ಕಡ್ಪುಣವು ಸರಿ ಅಗತ್ಯ ಇಜ್ಜಂದೆ ಪಜ್ಜಿ ಮರಕ್ಲೇನ ಕಡ್ಪುಣಲ್ಪ ನಮ್ಮ ಆಲೋಚನೆ ಮಲ್ಪೋಡು ಶುದ್ಧವಾಯಿನ ಬದುಕರ ಗಾಳಿ ಶುದ್ಧವಾಯಿನ ಪ್ರಕೃತಿ ಶುದ್ಧವಾಯಿನ ವಾತಾವರಣ ಕೊರ್ಪುನಂಚಿತ್ರ ಮರನ ಕಡ್ಪರ ನಮ್ಮ ಪಿದಡ್ ಬತ್ತ ಖಂಡಿತ ತಪ್ಪು ಮುಂಜಿ ವೇಳೆ ಅನಿವಾರ್ಯವಾದ ಮರ ಕಡ್ಪೊಡುಂದಿತ್ತಂಡ ಕಡ್ಪುಲೆ ತಪ್ಪೊಂದು ಅನ್ಪುಜಿ ಅಗತ್ಯ ಇತ್ತಂಡ ಕಡ್ಪುಲೆ ಒಂಜಿ ಮರ ತಡೆಗೆ 4 ಮರನ ನಡ್ಲೆ ಒಂಜಿ ಮರ ಕಡ್ತನ 4 ದೈ ನಡ್ಕ ಅತ್ತ ನಂಕಿತ್ತೆ ಆ ದೈ ನಡೋಡು ಬಂಡದು ತೋಜದ ಕೊರ್ನ ಹಿರಿಯಕಲು ಇತ್ತೇನೆ ಇಜ್ಜೇರ ಮುರಣಿ ಸಾಲು ಮರತ್ತ ತಿಮ್ಮಕ್ಕ ಪನ್ಪುನಾರು ಆರ್ ಖಾಲಿ ಸಾಲು ಮರಕ್ಲೇನ ನಡ್ದೆ ಇತ್ತ ಒಂಜಿ ಪದ್ಮ ವಿಭೂಷಣನ್ ಮನ್ಪುನಂಚಿತ್ತನ ಪ್ರಶಸ್ತಿ ದೆತ್ತೊ ನಡೆ ಮುಟ್ಟ ಎತ್ತಿಜರ ಬೊರ್ತಿ ನಮ್ಮ ದೇಶೋಡ್ ಬುಟ್ಟನ ಬಾರಿ ಮಲ್ಲ ಒಂಜಿ ಚಕ್ರವರ್ತಿ ನಮ್ಮ ವಾಯಿನಂಚಿತ್ತನ ಭರತ ವರ್ಷನ್ ದೂರದ ಪಿದೈದ ಕಡಲ್ದ ಅಂಚಿ ಮುಟ್ಟಲ ವಿಸ್ತಾರ ಮಲ್ತನಂಚಿತ್ತನ ಅಶೋಕ ಚಕ್ರವರ್ತಿನ ಪುದರ್ಡ್ ಅಶೋಕ ವೃಕ್ಷನೇ ಇಜ್ಜ ಅತ್ತ ಅಪಗಂದ ಆತ ಪೂರ ನಮಕ್ ಕೊಡುಗೆ ಕೊರ್ನ ಒವ್ವುಂದು ಕೇಂಡ ಆ ಮರ ಅತ್ತ ಅಪಗಂದ ಆ ಮರನ ಒರಿಪುನಲ್ಪ ಯಾಲ್ನ ಒಂಜಿ ಚೂರು ಏಸಿಗೆ ಮಲ್ತೆ ಓ ಕುಕ್ಕದ ಮರ ಓ ಬೆಳತ ಮರ ಮೊಕಲೆ ಗೊತ್ತಾನಕ ಮಸ್ತ್ ಕೊಡ್ತಾಂಡಿ ಕಡೆಕಲ ಮಕ್ಕಳ ಮನಸ್ಸು ಕರಗಣ ಮಾರಾಯ ನಿಕ್ಲಿ ಈತ್ ಪಾತೆರತ ಎಂಕ್ಲಿಗೆ ಏತ್ ಮಹತ್ವ ಉಂಟು ನಿಕ್ಲೆ ಗೊತ್ತುಂಡ ದಾದನ್ನ ರಾಮಾಯಣ ಕಾಲೋಡ್ದಿಂಚಿಲ ಎಂಕ್ಲಿಗೆ ಭಾರಿ ಮಹತ್ವ ಉಂಟು ಅಂದಿ ಬೊಕ್ಕ ಒರಿ ಹೆಚ್ಚಿರ ಅವಸ್ಥೆ ಒರಿ ಕಳುವೆ ಮರ ಏನಡ ರಾಮಾಯಣದ ಕತೆ ಒರಿ ಕಳುವೆ ಆಯ್ ಬಾರಿ ಮಲ್ಲ ವಾಲ್ಮೀಕಿ ಆಯ್ನಿ ಎಂಕ್ಲೆಡ್ದಾರ ಎಂಕ್ಲೆಗಾಯ ರಾಮ ಮಂತ್ರೋಡ ಆಯ್ನ ಅಂದು ಗೊತ್ತು ಅವಳಿಪ್ಪುನೇಸಯ ಆಯ್ ದರಡೆ ಕೊರ ಎಂದ ಆಯ್ ಮಾತಾರ ಮಂಡೆ ಹಾಕೊಂಡ್ ಇಪ್ಪನಾಗ ಸಪ್ತರ ಶಿಕ್ಲು ಬತ್ತಾರ ಅಕ್ಲು ಬತ್ತದ ಅಕ್ಲೆ ಮಂಡೆ ಹಾಕೊಂಡು ನನ್ನ ಅಕ್ಲು ಉಂತ ಆಯ ಗೊಂಜಿ ತಾರಕ ಮಂತ್ರನು ಬೋಧನೆ ಮಲ್ತೀರ ಅಂದ ಅಪಗ ಫಣಿಯರಾಂಡ ಅಪಗ ದಾನ ಮಲ್ತೀರಿ ಅವಳೆಂಜಿನ ತೋಜುಂಡು ಆ ಎಂಕ್ಲೆ ಎಂತೋ ಜೈನಂದ ಈ ಮರ ಆ ಮರ ಈ ಮರ ಅಂತೋಜಾಯ್ನತ್ತೆ ತೋಜಾಯ್ನ ಮರ ಓವು ಎನ್ನ ಅಜ್ಜೇರು ಮರ ಪೆಲತ್ತ ಮರ ಅತ್ಯ ಕುಕ್ಕುದ ಮರ ಪೆಲತ್ತ ಮರೆ ಕುಕ್ಕದ ಮರ ನಿಖಿಲ್ ನೆಟ್ಟಿ ಒಗ್ಗಟ್ಟಿ ಜಿಮಾರೆ ಮುಖ ಎಂಕ್ಲ ಕಡುಪು ಅನ್ನೋದು ಎಂಕ್ಲಿಗೆ ಒಟ್ರಾಸ ಕಾಡಡಿತನ ಮರ ಅವು ಪಿಲತ್ತಲ ಆವಡ ಕುಕ್ಕುದಲ ಆವಡ ಮರ ಐದು ಪಕ್ಕಗೇನಿ ನಿಖಿಲ್ ಈ ನಮೂನೆ ಗಾಲಿ ಬಿಡ್ಪಾರತ್ತ ಮೂಂಕುಟೆ ಬಾಯಿಡೆ ಒಲೆ ಮಾತ ಗಾಲಿ ಬಿಡ್ಪಾರ ಗೊತ್ತ ಐತಾತಿಗೆ ಫೋನ್ ಇಪ್ಪು ಅಂದ ಆ ಗಾಲಿನ ಶುದ್ಧ ಮಲ್ತದ ಆಮ್ಲಜನಕ ಮಲ್ತದ ಬುಡ್ಪುಣಿ ಎಂಕ್ಲು ಮಾತಾ ಬಿಡು ನಿನ್ನ ಇಲ್ಲಡೆ ತೆಡ್ಲ ಹಾಕಾಡು ಅವೇನ್ ತಡೆ ಪುಡಿ ಎಂಕುಲು ತುರುಕು ಎಂಕಲೆಗೆ ಹಾಕುನು ಬೊಕ್ಕ ನಿಕಲೆಗೆ ಹಾಕುನು ಮತ್ತೆ ಮರ ಇದ್ದಂದಟ್ಟು ಕೆಲವು ಮಲ್ಲ ಮಾಳಿಗೆ ದಿಲ್ಲಡೆ ಹಾಕುನು ಐಕೆ ಹಾಕುನು ಡಿಬ್ಬ ಅಂದು ಕರ್ತ ದಿನ ದೋಸ ಉಂಡಾಗಲೇ ನಾನಂದ್ರ ಒಂಜಿ ನೆನಪುದಿಲ್ಲ ಆಯ್ನಾತ್ ಕಾಡುನು ಒರಿಪುಳಿ ಪರಿಸರ ಉಳಿಸಿ ಯಾನೆ ನಾನೊಂಜಿ ಬೇಲೆ ಮಲ್ಪದ ಎಂಕ್ ಈ ಬೇಲೆ ಬೊಡ್ಚಿ ಈರಂಕೊಂಜಿ ದಿನಕ್ಕೊಂಜಿ ಈತಿನೊಂಜಿ ಸಂಬಳ ಕೊರ್ಲೆ ಯಾನ್ ಅಲ್ಪಲ ಮಾರ್ಗದ ಬರಿಟ್ಟು ಒಂಜಿ ಬರೀದಿ ಸಸಿಗಳನ್ನು ನೆಡಿಂದು ಪತವನ್ನು ಉಂಟು ಬೇನೆ ಈ ಅಂಚ ಮಲ್ಪುವತ್ತ ಈ ಇನ್ನೊಂಜಿ ತೂ ಅಂದಡ ಯಾನ್ ನನ್ನ ದಾದ ಅನ್ಪುನು ಎನ್ನ ಮಗೆ ಎಲ್ಲಂಜಿ ಪಿದೈ ಊರದ್ದು ಬರ್ಪೆತ್ತ ಸಂತು ಬತ್ತಿ ಬೊಕ್ಕ ಪೂರ ಜಾಗೆ ಇಲ್ಲಿ ಪೂರ ಜೋಕ್ಲೆಗೆ ಒಪ್ಪಿಸವನು ನನ್ನ ಪೂರ ತಿಕ್ಕಿನಲ್ಪ ಮಾತೆರ್ನಲ್ಪೆಲ್ಲ ಪೋದು ಮಾತೆರೆಗ್ಲ ಒಂಜಿ ದೈ ಕೊರ್ದು ನಡ್ಲೆ ಈರೊಂಜಿ ಉಪಕಾರ ಈರು ಮಲ್ಲಾರತ್ತ ಈರು ಸುರು ಮಲ್ಪಲೆ ನಿಕ್ಲು ಸಭಾ ಕಾರ್ಯಕ್ರಮ ಮಲ್ಪರತ್ತ ಮಾತ ಕೆಲವು ದಿಕ್ಕಡೆ ಐತ ನೆತ್ತ ಮಾತ ಸಭಾ ಕಾರ್ಯಕ್ರಮ ನೆನಪಿನ ಕಾಣಿಕೆ ಅಂತ ಕೊರ್ಪು ಜರ ಆ ಬೊರ್ಚಾಂದ್ ನೆನ ಪೂರ ಕೊರೊಚ್ಚು ಎಂಕ್ಲಿನ ಒಂಜೊಂಜಿ ದೈನ್ ಕೊರ್ಲಿ ನಡ್ಪಲಿ ನೆನ್ನ ಅಧ್ಯಕ್ಷೆ ಮಲ್ಪ ಅಂದ ಕುಲ್ಲುವೆರ ಮಾರ ಒಕ್ಕ
ಕಡೆನಾ ಕಾಲಿ ಕೊರ್ಪುಣ ಮಾತ್ರ ಹತ್ತು ಕೊರಿನಾನೇ ಇಲ್ಲಡಗೊಂದು ನಡ್ರೆ ಬಲ್ಲೆ ಅಯ್ಯ ಒಂಜಿ ವಾರ ಉರ್ದು ಬತ್ತೆ ನಂಗೆ ಸೈಪ ನನಂಜಿದ ನಿಕುಲೆ ಏರ್ ಮಾತ ನನ್ನ ಮದಿಮೆಯರ ಬಾಕಿ ಉಳ್ಳಾರು ಮದಿಮೆದಲ್ಪ ದಯದೀದಿ ನಿಕುಲು ದುಡ್ಡು ದೆತ್ತು ನೋಡ್ಚಿ ಏರ್ಲ ದುಡ್ಡು ಒಂಜಿ ಬಗ್ಗೆ ಮದಿಮೆಲೆ ಕೊರ್ರೆ ಬೋಡ್ಚಿ ಮಾತ ದೈ ಕೊರ್ಲಿ ಎಡ್ಡ ವಿಷಯ ಅವನ್ ಎಡ್ಡ ವಿಷಯ ಅಂಚಾದ ಕಾಡು ಉಳಿಸಿ ನಾಡು ಬೆಳೆಸಿ ಚಲಿಸುವ ಜಲದಲ್ಲಿ ಮಚ್ಚನಿಗೆ ತೋದಯ್ಯತ್ತ ಚಲಿಸುವ ಜಲದಲ್ಲಿ ಮಚ್ಚನಿಗೆ ಗಿರಿಯ ಬೆನಲಿ ಪೊತ್ತ ಕೂರ್ಮನಿಗೆ ಧರೆಯನ್ನು ಧರಿಸಿದ ಪರಗವತಾರಗೆ ತರಳನ ಕಾಯ್ದ ಶ್ರೀ ನರಸಿಂಹಗೆ ಧರೆಯನ್ನು ಧರಿಸಿದ ವರಹವತಾರಗೆ ತರಳನ ಕಾಯ್ದ ಶ್ರೀ ನರಸಿಂಹಗೆ ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ಮಂಗಳಂ ಭದ್ರಂ ಶುಭಂ ಮಂಗಳಂ. ಯಕ್ಷತೆಲಿಕೆ